ನಮಸ್ಕಾರ. ಮಾಯಕಂದ ನಿಲೆ, ದೈವದೇವರನ ಕಲೆ, ಈ ಪಂಚವರ್ಣದ ಪುಂಚದ ಮಣ್ಣಡು ನಮ್ಮ ನಿರಂತರ ಕಾತೊಂದು ಬರ್ಪುಂಡು. ಬಂದುಳೆ ಅಂಚಿತ್ತಿನ ಸತ್ಯ ಚಿತ್ತುಳೆಗು ಈ ನೆಲಟ್ಟು ಭಾವುಕ ಭಕ್ತಿದ ತುಳುವೆರು ಸಂದೈತ ಮಲ್ತೊಂದು ಬತ್ತನಂಚಿತ್ತನ ಆರಾಧನೆ ಅವು ಭಾರಿ ಮಲ್ಲವು. ಕಲ್ಲು ತುಯ್ನಲ್ಪ ಪೂಪಾಡೊಂದು, ಸಾನ ತುಯ್ನಲ್ಪ ಅಡ್ಡಬೂರೊಂದು, ಹಿರಿಯಾಕಲಿಗೆ ತರೆತಗ್ಗ ಒಂದು ಈ ನಡೆಟ್ಟು ತುಳುವೆರ ನಂಬಿನಂಚಿತ್ತನ ಶಕ್ತಿಲಿಗೆ ವಿಶೇಷ ಬಾಯಿನಂಚಿತ್ತನ ಕಾರ್ಣಿಕ ಉಂಡು ಪಣದು ಜಗತ್ತು ತೆರಿವು ನಲ್ಕಾತಂಡು. ಬಂದುಳೆ ದೈವದ ಕೊಡಿಯಟ್ಟು ಪತ್ತು ಮಂದೆ ಒಟ್ಟಾದು ವಿಶೇಷವಾದ ತನ್ಕುಲ್ನ ಕಷ್ಟೋಗುಲ ಇಷ್ಟೋಗುಲ ಒಂಜಿ ಇಂಬುನು ಪಡೆ ಒಂದು ಇತ್ತನಂಚಿತ್ತನ ತಾನ ಅವೇ ದೈವದ ಕಲ. ದೈವದ ಕಲಟ್ಟು ನಮ್ಮ ಒಂಜಾತ ಸಾಧಕಿರಣ ಕನತು ಕುಲ್ಲಾದು ಬಾರಿ ವಿಶೇಷವಾದ ದೈವದ ಕೊಡಿಯಡಿತ ಪೊರ್ಲು ತಿರ್ಲು ದೈವಾರಾಧನದ ಕಲೆ ಕಾರ್ಣಿಕ ಒಂದೇನು ಪೂರ ಜಗತ್ತಿಗೆ ತೆರಿಪಾವು ನಂಚಿತ್ತನ ಕೆಲಸ ನಮ್ಮ ಮಲ್ತೊಂದು ಬೈದ. ಬಂದುಳೆ ಇನಿತ ದಿನ ಬಾರಿ ವಿಶೇಷವಾದ ನಮ್ಮ ದೈವದ ಕಲಟ್ಟು ಮಾಮಲ್ಲ ಬಿನ್ನೆರಾದು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನಂಚಿತ್ತಿನ, ಕರ್ನಾಟಕ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಪಡೆಯನಂಚಿತ್ತಿನ, ದೈವದ ಕಲ ಕಾರ್ಯಕ್ರಮಡು ಅತಿ ಹೆಚ್ಚ ಪಾಲು ಪಡೆಯನಂಚಿತ್ತಿನ ಎಂಕಲ್ನ ಪ್ರೀತಿದ ಸೇರ ಲೋಕಯ್ಯರು ನಮ್ಮ ಕಾರ್ಯಕ್ರಮಡು ವಾಲಗಾತೆರು ಅರಣಿ ಪೊರ್ಲಕಂಠದ ಕಾರ್ಯಕ್ರಮಗೂ ಅರ್ತಿ ಪಿರ್ತಿಡು ಮೋಕೆಡಿ ಎತ್ಕೊಳೋದಿಲ್ಲ. ವೀಕ್ಷಕ ಬಂಧುಳೆ, ಬಾರಿ ವಿಶೇಷವಾದ ನಮ್ಮ ಈ ಒಂಜಿ ದೈವದ ಕಲಟ್ಟು ಒಂಜಿ ದೈವ ಕಲಾವಿದಾಗ ತಿಕ್ಕುನಂಚಿತ್ತಿನ ಮಾನಾದಿಗೆ ಅತ್ತನಂಡ ಅಕಲಿಗೆ ತಿಕ್ಕುನಂಚಿತ್ತನ ಬೇತೆ ಬೇತೆ ರೀತಿಯ ಪುರಸ್ಕಾರಲು ಸ್ಥಾನಮಾನಲು ಐತೊಟ್ಟಿಗೆ ಅಕಲು ಬುಳೆಯೊಂದು ಬನ್ನಾಗ ಅಕಲಿಗೆ ಆಪನಂಚಿತ್ತನ ಅಪಮಾನಲು ನೆತ್ತ ಬಗಿಟ್ಟು ಒಂಜಾತ ಬೇನೆಲು ಕಲಾವಿದಗಿಪ್ಪುಂಡು. ಆಂಡ ಏತೋ ವರ್ಷ ಮಲ್ತಿನ ಸಾಧನೆದ ಬೊಕ್ಕೋ ಅಕಲಿಗೆ ತಿಕ್ಕುನಂಚಿತ್ತನ ಮಾನಾದಿಗೆ ಅವು ಅಕಲಿಗೆ ಭಾರಿ ಸಂತೋಷ ಕೊರ್ಪುಂಡು. ಈ ಬಗೆಟ್ಟು ನಮ್ಮ ಸೇರಲೋಕ ಎರಡ ನಮ್ಮ ಪಾತ್ರಕತೆ ಮಲ್ಪುಗ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ಒಂಬ 4 0 1 0 ನೆಕ್ ಲೆಪ್ಪು ಕೊರ್ಲೆ ಪಾತ್ರಕತೆ ಮಲ್ಪುಲೆ ನಮ್ಮೊಟ್ಟಿಗೆ ಶೇರ ಲೋಕ ಇರುಲ್ಲೇರು. ಲೋಕಯ್ಯನ ಭಾರಿ ಪಿರಾಕರ್ದಿಂಚ ನಮ್ಮ ದೈವದ ಕೊಡಿಯಡಿತ ಒಂಜಿ ವಿಶೇಷವಾಗಿ ನಂಚಿತ್ತಿನ ಕಾರ್ಣಿಕದ ಕತೆಕುಲು ಜಗತ್ತಿಗೆ ಪರಡದನು ಲೋಕಯ್ಯನ. ಆಂಡ ತುಳುನಾಡದ ದೈವಾರಾಧನೆ ಐತ ಕಡೆ ಕೊಡಿ ಅವಿನ ಮಾತೆರೆಗ್ಲ ಇನಿವರೆ ಮುಟ್ಟೋ ಅವು ತೆರಿಯರೆ ಏರೆಗ್ಲ ಆತುಜಿ, ಏರೆಗ್ಲ ಸಾಧ್ಯ ಆತುಜಿ. ದೈವಾರಾಧನೆ ಪಣಪು ನಾವು ಒಂಜಿ ವಿಶೇಷವಾದ ಇನುಕುಲ ಜನಕುಲ ಉಡಲ್ ಒಂಜಿ ಕೌತುಕದ ಒಂಜಿ ವಿಷಯ ಅದೇ ಒರಿದಂಡು. ಆಂಡ ಪ್ರಸ್ತುತ ಜಗತ್ತುಡು ಬಾಕಿ ಪೂರ ದೇವತಾರಾಧನೆ ಹೋಮ ಹವನ ನಾನೊಂಜಿ ಬೊಕ್ಕೊಂಜಿ ಬೇತೆ ಬೇತೆ ರೀತಿಡು ದೇವರಿಗೆ ಸಂದಾಯಿತ ಮಲ್ಪನಂಚಿತ್ತನ ದೇವರನ್ನು ಸಾಕ್ಷಾತ್ಕಾರ ಮಲ್ಪನಂಚಿತ್ತನ ಬೇತೆ ಬೇತೆ ವಿಭಾಗಲು ತುಯ್ಯಂದಾಂಡ ತುಳುನಾಡದ ಜನಪದರು ಒಂಜಿ ದೇವರನ್ನು ಪಂಡ ದೈವನು ಸಾಕ್ಷಾತ್ಕಾರ ಮಲ್ಪನ ರೀತಿ ಅವು ನಮಕ ಕಣ್ಣಿಗೆ ಮನಸ್ಸಿಗೆ ಒಂಜಿ ಹೃದಯಗೂ ಭಾರಿ ಗಟ್ಟಿ ಕಟ್ಟದಿನಂಚಿತ್ತಿನ ಒಂಜಿ ವ್ಯವಸ್ಥೆ. ನೆಕ್ 1000 ಬೂಕು ಓದೋಡೊಂದಿಜ್ಜಿ, 1000 ಪುರಾಣ ಕಲ್ಪೊಡೊಂದಿಜ್ಜಿ. ಆಯನ ನಿಯಮ ನಿಷ್ಠೆಡು ನಮ್ಮ ಹಿರಿಯಾಕುಲು ಎಂಚಿನ ಓದುದೇರಕೆಂಡು ಅಕ್ಲಿಗೆ ಗೊತ್ತಿಜ್ಜಿ. ಅಂಡ ಆ ನಿಯಮ ನಿಷ್ಠೆಡು ಅಕುಲು ದೈವದ ಸಾಕ್ಷಾತ್ಕಾರ ಮಲ್ತಿದ್ದಾರೆ. ಲೋಕಯ್ಯನ ಈರ್ನ ವಂಶಾವಳಿ, ಈರ್ನ ವಂಶಾವಳಿ ಈರು ನೇಮ ಕಟ್ಟಡ ಕಲ್ತಿನೇ ಏರಿಡ್ದು ಈರ್ನ ಅಜ್ಜ ಪಿಜ್ಜ ಕಾಲೊಡ ಏತು ತಲೆಮಾರಿಂಚಿರ ಕೆಲಸ ಮಾಡ್ತಾರಲ್ಲ. ಅಲ್ಪ ನಮ್ಮ ಟಿ ವಿಡಿಗೆ ಪಾತ್ರ ನಂಜೆ ಬಾಕಿ ದೇವರು ಅದಕ್ಕೆ ಅದು ಗೊರಿಯರು ಅಂಚೆ ನೀಕಲು ಮಾತ್ರ ನೀಕಲ ಸಾಕಾರು ಅಂಚ ಪ್ರಾರಂಭ ಎನ್ನ ಕುಲದೇವ ಜನ ಗುರುಳ್ಳ ಅಲ್ದಿನ ಅಣ್ಣಪ್ಪ ಸ್ವಾಮಿಯನ್ನ ಸ್ಮರಣೆ ಮಾಡ್ತೊಂದು ಈ ನಮ್ಮ ಟಿ ವಿದ ಯಜಮಾನ ಅಂಚನೆ ಮಾತಾ ಸಿಬ್ಬಂದಿ ವರ್ಗದಾಗಲಿ ಹಿರಿಯಗಳ ನಮಸ್ಕಾರ ಮಾಡ್ತೊಂದು. ಈ ದೈವ ಆರಾಧನೆದ ವಿಷಯ ಯಾನೆ ಎಂಕಲು ವಂಶದ ವಿಷಯ ಪಾತ್ರ ಎಂಕಲು ಈ ಗ್ರಾಮ ದೇವತೆ ಚಾಕರಿದಾಗಲು ದುಂಬುಡ್ದು ಬರಿ ಬರಿಮಾರೆಂಕಲ ಗ್ರಾಮ ಬರಿ ದುಂಬು ಇತ್ತೆ ಮಾತ ಮಾತು ಕೊಡಿಲ್ಲ ಪೋಪುಂಡು ಆ ಕಾಲೋಡು ಮಾತ ಅಂಜಿ ಚೌಕಟದ ಗ್ರಾಮದ ಇಪ್ಪಣ ಅಂದು ಅಲ್ಪಾಡ್ದು ತನ್ನ ಒಂಜಿ 7 ತಲೆಮಾರು ಎಂಕಲ್ನ ಗ್ರಾಮ ದೈವದ ಸೇವೆ ಮಲ್ತನಕ್ಲು ಕಾಣಲ್ ದಯ ಮಹಾಕಾಳಿ ಮಾಡಿದ ಗ್ರಾಮ ದೈವ ರಾಜನ ದೈವ ಆಯ್ತು ಒಂಜಿ 7 ಏನೊಂಜಿ 7ನೇ ತಲೆಮಾರಿತ್ತೆ ಆತ ಪರಂಪರೆ ಇತ್ತನಕಲೆ. ಆಂಡ ಎಂಕುಲು ಇಲ್ಲಿ ಪುನಾಗ ಯಾನೆ ಎಂಕಲಿಗೆ ಆ ನೇಮ ಸಂದರ್ಭ ಉಂಟು ಇತ್ತು ನಾವು ಯಾನ ಇಲ್ಲೇ ಪುನಃ ಪೊರ್ತುಗು ಈ ಬಾಕಿಲ್ ಬುಡ್ದಿತ್ತು ಬಾಕಿಲ್ ಬುಡ್ತಾರೆ ಪಂಡ ಈ ಭೂಮಿ ಊರಾಕಲಾಕಲಿ ಕಾಂಡತ್ತೆ ಉಳುವವನೇ ಭೂಮಿಯೊಡೆ ಅಂದಾಡತ್ತ ಐದು ಮುಖ ಏನು ಕೇಳಿ ಆಪಿದ್ರೆ ನೇಮವು ಅಂದಂದು ಐದು ಬುಕ್ಕ ನೇಮ ಅಂತ ಹೇಳಿ ಯಾನ ಪನೈತಿ ಮಲ್ಲೆ ಅದು ಇಂಚಿನ ನೇಮ ಉಂಟು ನಪಗ ಆಂಡ ಐದು ಬುಕ್ಕ ಬೇತೆ ಮತ್ತ ದೀವಲೆ ಕಟ್ಟದ ಮತ್ತೆ ಆಂಡ ಎಂಗ್ಳಿಗೆ ಎಂಗಳ ಹಿರಿಯಾಗಲೇ ಎಂಗಳಿಗೆ ಒಂಜಿ ಮಾರ್ಗದರ್ಶನ ಅಲ್ಪ ಗುರು ಪಂಡ ಎಂಗ್ಳಿಗೆ ಗುರುದು ಪ್ರತ್ಯೇಕದಲ್ಲ ಅಜ್ಜಿ ಬೊಕ್ಕ ಎಂಗ್ಳು ಇತ್ತ ಮತ್ತೆ ಇತ್ತ ಮತ್ತೆ ಎತ್ತೋನ್ವಾ ಬೇರೆ ಒಟ್ಟು ಎಂಜ ಕಲ್ತನ ಒಜ್ಜ ಇಷ್ಟ ಇತ್ತಿನ ಒಟ್ಟಿಗೆ ಬೋದು ಆಯನ ಒಂಜಿ ಗುರು ಗುರು ದೀಕ್ಷೆ ಕೊರಿಯರ್ಲಜ್ಜಿ ಗುರು ಕಾಣಿಕೆ ಕೊರಿಯರ್ಲಜ್ಜಿ ಅಲ್ಪ ಆಯನ ಗುರು ದೈವದ ಕಲಟ್ಟು ಆರ್ನ ಸೇವೆ ಮಲ್ಪುನವೇ ಗುರು ಕಾಣಿಕೆ ಅವೇ ಸೇವೆ ಮಲ್ಪುನವೇ ಗುರು ಆಲೋಕಣಿ ಬೇಲ ಮಲ್ತೇನೆ ಆಡಿ ಸಂದನೆ ಅಂದೆ ಅಂಚ ಅಂಚ ಎಂಗಳ ಅಮ್ಮೆರು ಎಂಗಳಿಗೆ ಮಾರ್ಗದರ್ಶನ ಇಂಚಾತ್ ಇಂಚಾಂದು ಅಪ್ಪ ಇಲ್ಲಲ್ಲ ಮಾತ ಸಂಧಿ ಮಾತ ಇನ್ನ ದಿವಸ ಪಂಡು ಅಂತೀರಿ ಕೆಲವು ನಲಿಪುನ ಮಾತ ಇಲ್ಲಲ್ಲ ನಲಿತು ಅಂತೀರಿ ತೆಂಬರೆಗೆ ಅಡ್ದಕ್ಕ ಗ್ರಾಮ ಹೊಡುವಲ್ಲ ನೆಪಣ ಬುಕ್ಕ ಬುಕ್ಕೊಂಜಿ ಎಂಕಲ್ನ ಊರುಡೊಂಜಿ ಇಲ್ಲೇ ಪುಣಂಜಿ ಇತ್ಯಾತನ ಈ ದೈವ ಒಂಜಿ ಇದು ಇಲ್ಲಚ್ಚಿದ ದೈವ ಒಂಜಿ ದೈವ ಗಗ್ಗರದ ಚಾದ ಕುಲ್ಲುದು ಒಂಜಿ ನಾಟ್ಯ ಮಲ್ಪೆರಿತ್ತಿರೋದು ನಾಟ್ಯ ಮಲ್ಪೆರಿತ್ತ ಒಂಜಿ ಚಾವಲ ತಾರಾಯ ಮಧ್ಯೆ ತಂದು ಒಂಜಿ ನಾಟ್ಯ ನಾಟ್ಯ ಮಲ್ಪೆರಿ ಗುರು ಕಾಣಿಕೆ ಅಂತ ಮಲ್ಪೆರಿ ಗುರು ಕಾಣಿಕೆ ಆ ನಾಟ್ಯ ಮಲ್ಪಣೆ ಎಂಕುಲು ಕಲ್ ಜೋಕುಲು ನಲಿಪೆರೆ ಉಂಟಾಯ್ತು ಒಟ್ಟಿಗೆ ಒಟ್ಟಿಗೆ ನಲಿಪೆರಿ ದವಣ್ಣ ಒಂಜಿ ಸಭೆತ್ ಒಂಜಿ ಪೋಡಿಗೆ ಹೋಯರೆ ಮಲ್ತು ಅಂತೀರಿ ಅದಕ್ಕೆ ದೈವಲೆ ಕಟ್ಟಿರ ಜೊತೆ ಇಟ್ಟು ಪದ ಕಟ್ಟಿರೆ ಕಟ್ಟರೆ ಸುರು ಅಂತಾರೆ ಅಂಚೆ ಸುರು ಕಟ್ಟದ ಕಲ್ಲುಟ್ಟಿಗೆ ಕಲ್ಲುಟ್ಟಿಗೆ ಕಲ್ಲುಟ್ಟಿ ನೇಮ ಓಲ್ ಕಟ್ಟಿನ ಸರ್ ಅವು ಒಂಜಿ ಎಂಕಲ್ನ ಬಟನ್ ಹಾಕ್ಲಪ್ಪ ಎಂಕಲ್ನ ಕುಳ್ಳ ಜಡಿ ರಾಮ್ ಭಟ್ರ್ ಇತ್ತೇರಿ ಆಗಲ ಇಲ್ಲ ಅವಳು ಪಂಜುರ್ಲಿಲ್ಲ ಕಲ್ಲುಟ್ಟಿಲ್ಲ ಬೇತೆ ಬೇತೆ ಹಾಕೊಂಡು ಮಾತ್ರ ಸುರುಕು ಕಲ್ಲುಟ್ಟಿ ಅದಕ್ಕೆ ಪಂಜುರ್ಲಿ ನಮ್ಮೇರೆ ಪಂಜುರ್ಲಿ ಕಟ್ಟನೆ ಆ ವರ್ಷ ಕಲ್ಲುಟ್ಟಿ ಕಟ್ಟರೆ ಜನ ಎಲ್ಲ ಸಟ್ಟಿ ಏರ್ಲಜ್ಜಿ ಅಮ್ಮೇರು ಪಂಡಿರ ಹಾಕಲ್ಟೈತೆ ಹುಡುಗನ ಬಾಳೆಹಣ್ಣು ಕಟ್ಟ ಹೊಡದ್ರಿ ತೊಂದರೆ ಜಿ ಕಟ್ಟು ಕಟ್ಟ ಕಟ್ಟು ಕಟ್ಟಲೆ ಅಪ್ಪ ಅದು ವಿಷಯ ಆಗ್ತೀನಿ ಕಟ್ಟು ಕಟ್ಟಲೇನ ಕಟ್ಟು ಕಟ್ಟಲೇನಿ ಅಂದ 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 ಅಪ್ಪ ಹೆಂಗೆ 13 ವರ್ಷ ಪ್ರಾಯ ಆಯ್ತು. 13 ವರ್ಷ ಪ್ರಾಯದ ಕಲ್ಲುಟ್ಟಿ ಕೋಲಾಡ್ದು ಇವನ್ನ ಕೋಲ ಕಟ್ಟ ಶುರು ಮಾಡ್ತೇವೆ ಆರಂಭ ಆತ ಅಂದ ಅಂದು ಆನೆ ಆರಂಭ ಆಯ್ನ ಇನಿ ಕರ್ನಾಟಕ ಗಣ ಸರ್ಕಾರದ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಪನ ವರೆ ಮುಟ್ಟೋಗಲ ದೇವರೇ ಗುರು ಉಳ್ಳಾಲ್ತಿ ಇರ್ನ ಸತ್ಯಳು ಕಾನಲ್ತಾಯ ಮಹಾಕಾಲ ಪಂಜುರ್ಲಿ ಕನತ್ ಉಂತಾಯರು ಸಮಸ್ತ ವೀಕ್ಷಕ ಬಂಧುಳ್ನ ಮತ್ತಿರ್ದು ಇರಗ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನಕ್ಕೆ ಇಡೀ ನಮ್ಮ ಟಿವಿದ ಬತ್ತಿರ್ದು ಮಲ್ಲ ಶುಭಾಶಯ ಲೋಕಣ್ಣ ದಾಯಕೆಂಡ ದೈವದ ಕೊಡಿಯಡಿಟ್ಟು ಮಸ್ತ್ ಕಲಾವಿದರು ಉಳ್ಳೇರು ಅಂಡ ಒರಿಯೊರಿ ಒಂಜೊಂಜಿ ರೀತಿಡು ಜನಕುಲದ ಒಂಜಿ ಬೇಜಾರುಲ್ಲ ಅಂಡ ಈ ಅಜಾತ ಶತ್ರು ಇರಗ ಏರ್ಲ ಇರ್ನ ಮಿತ್ತು ಕೋಪ ಲೋಕಯ್ಯನ ಅಂಚ ಪಂಡದ ಏರ್ಲ ಇರ್ನ ಮಿತ್ತು ಬೇಜಾರು ಬಾತಿರ್ದಿನ ಸಂಗತಿ ಭಾರಿ ಕಮ್ಮಿ ಎರಡ ನಿಷ್ಠುರ ಕಮ್ಮಿ ಅಂದ್ ಅಂಚಾದಿರ ಮಹಾತೇರ್ನಲ್ಲ ಪ್ರೀತಿ ಸಂಪಾದನೆ ಮಲ್ತನಂಚುತ್ತನ ವ್ಯಕ್ತಿ ಏನ ಹೆಚ್ಚಿನ ರಾಜಕಾರಣಗಳು ಬಂದ್ಪುನ ತೂಪ ಆ ರಾಜಕಾರಣಿ ಈ ರಾಜಕಾರಣಿ ಅನ್ನತ್ತ ಮಾತಿರಲ್ಲ ಆ ಲೋಕ ಆರು ಎಂಕಲವಲ್ಲೇ ಮಾಡಿದೆ ಆ ಲೋಕ ಆರು ಎಂಕಲವಲು ಕೆಲಸ ಮಲ್ದೇರು ಪಂಡದ ಈರ್ನ ಮಿತ್ತ ಭಾರಿ ಅಭಿಮಾನ ಹೆಚ್ಚಿನ ಅಂದೆ ಅಂಚ ಲೋಕಯ್ಯಣ್ಣ ಇತ್ತೆ ಒಂಜಿ ಕರೆ ಕಾತಂದು. ನಮಸ್ಕಾರ ಏರ್ ಬಾತೇರಂದಲ್ಲ. ನಮಸ್ಕಾರ. ಹಲೋ ನಮಸ್ಕಾರ. ನಮಸ್ತೆ ಸರ್, ನಮ್ದು ಪ್ರಾಬ್ಲಮ್ ಇದೆ ಸರ್. ಯಾರು ಸರ್? ತುಂಬಾ ಕಷ್ಟದಲ್ಲಿ ಇದ್ದೀವಿ ಸರ್ ನಾವು. ಯಾರು? ನಾನೇ ಮಾತಾಡ್ತಿದ್ದೀನಿ ಸರ್. ಹಾ ಹೇಳಿ, ತಮ್ಮ ಹೆಸರು? ನಿಸಾರ್. ಹಾ ನಿಸಾರ್. ನಿಸಾರ? ಹೌದು. ಹಾ ಹೇಳಿ ಹೇಳಿ ಮಾತಾಡಿ. ಅದೇ ಸರ್, ಕೆಲಸ ಇಲ್ಲ, ಎಷ್ಟು ದುಡಿದ್ರು ಕಾಸು ನಿಲ್ಲಲ್ಲ ಸರ್. ಯಾರು? ಎಷ್ಟು ದುಡಿದ್ರು ಕಾಸು ನಿಲ್ಲಲ್ಲ ಸರ್. ಹೌದಾ? ಇದು ಹೆಸರಂತ ಹೇಳಿದ್ರಿ ತಾವು? ನಿಸಾರ್ ಅಂತ. ನಿಸಾರ್? ಹೌದು. ಅಲ್ಲಾಹನನ್ನ 5 ಸಾರಿ ನಮಾಜ್ ಮಾಡಿ. ದಿವದ 5 ಸಾರಿ ಅಲ್ಲಾಹನನ್ನ ನಮಾಜ್ ಮಾಡಿ ಶಿಸ್ತಿನಿಂದ, ಕಾಸು ನಿಲ್ಲಿಸ್ತಾನೆ ಆ ಭಗವಂತ. ಆಯ್ತಾ? ಶುಭವಾಗಲಿ ತಮಗೆ. ಕರೆ ಮಾಡಿದ್ದಕ್ಕೆ ಧನ್ಯವಾದ. ಪಾಪ ಆರೊಂಜಿ ಫೋನ್ ಮಲ್ತೇರಿ ಇಪ್ಪಡ ಅತೆ ಅಕಲೊಂಜಿ ಈರನ್ ತೂನಾಗ ಅರೆ ಕಾಸುಂತಜಿ ಲೋಕ ಎಣ್ಣೆದಲ್ಲ ಈರೊಂಜಿ ಆಶೀರ್ವಾದ ಮಲ್ಪರೆ ಕಾಸುಂತ. ಖಂಡಿತ ಅತೆ ಅವಡು ಏರೆ ಅವಡು ನಮ್ಮ ಒಂಜಿ ಅಕಲಕಲ ಧರ್ಮ ಭಾವನೆಡು ನಂಗೊಂಜಿ ಕರೆ ಮಲ್ತೇರು ಅತೆ ನಿಷ್ಠೆ ಇಪ್ಪಡು ಇರ್ಪಣ್ಲೆ ಅಕಲಕಲ ಅಕಲ ಧರ್ಮ ಕೊಂಚ 5 ಸರ್ತಿ ಅಕಲ ಅವೇ ಅಕಲನ ಕಾಪು ಅಕಲನ ಕಾಪು. ಲೋಕಯ್ಯಣ್ಣ, ದೈವಾರಾಧನೆದ ಈ ಜವಾಬ್ದಾರಿ ಇರಗೆ ಬರ್ಪುನಂಚುತ್ತನ ಸಂದರ್ಭಡು ಇಲ್ಲದ ಕಷ್ಟ ಇಂಚೆತ್ತನೆ ಭಾರಿ ಬಂಗದ ಕಾಲ ಎಂಕ್ಲಿಗೆ ಎನ್ನ ಬಂಗದ ವಿಷಯ ಪಾತೆ ಅಣ್ಣ. ಈ ಬಡತನ ಮಂಡ ಐದು ಅಂಚಿ ಇಪ್ಪಂದು ಅವು ಅಡಿ ಕಟ್ಟಗಡೆ ಅಂಚಿತ್ತು ನಂಜಿ ಬಡತನದ ಜೀವನ ಬತ್ತನೆ ಅಂದೆ ಭಾರಿ ಬಂಗ ದವಂಡ ಅಪ್ಪಾಗ ನೇಮದ ಬೆಲೆ ಎಂಕ್ಲಿ ಭಾರಿ ಕಮ್ಮಿ ಗ್ರಾಮದಲ್ಲಿ ಒಂಜಿ ಆಡ ಒಂಜಿ ಪತ್ತು ನೇಮ ಅವಳು ಅವಳು ಏಪ್ರಿಲ್ ಮೇಟ್ ಅಂಡೆ ಅವಳನ್ನ ಅಮ್ಮೇರು ಹೋಗಿ ಕಟ್ಟನೆ ಉಂಡೆ ರಾಜನ್ ದೇವಿ ಮಾತ್ರ ಕಟ್ಟಣೆ ಬೇತೆ ಇಲ್ಲ ಚಿತ್ತ ಕಟ್ಟರೆಚ್ಚಿ ಐಕೆ ಜನ ಮಲ್ತು ಕಟ್ಟವಣೆ ಬಾಕಿದ ಕಾರ್ ಜನ ಮಲ್ತು ಜನ ಮಲ್ತು ಕಟ್ಟವಣೆ ದುಮ್ಮಾತ ಅಮ್ಮೆರಡನೆ ವೀಲೆ ಕೊರ್ಪುನೆ ಅಮ್ಮೆರಡನೆ ಅಮ್ಮೆರ ಐಕ ಅಮ್ಮ ಜನ ಬರೋಡು ಐಟು ತನ ಚಿಕ್ಕಂಡ ಹಾಕ್ಲೇ ಕೊರೋಡು ಎಂಕ್ಲಿಗೆ ಭಾರಿ ಬಂಗ ಅಪ್ಪ ಬಡತನ ಭಾರಿ ಬಂಗ ಎಂಕ್ಲಿಗೆ ಈ ಐಟು ದಿಕ್ಕಣ ಅಂತ ಅರಿ ದಿಕ್ಕಂಡ ಬೇತೆ ಮತ್ತೆ ಬೇಲೆ ಮತ ಮಾತಾ ಗೊತ್ತುಂಡು ನಂಗೆ ದೇವ್ರದ ಏಟು ಖಾಲಿ ನೇಮದ ಬೆಲೆ ಹತ್ತು ಸಾಗೋಲ್ದ ಬೆಲೆ ಸಮೇತ ಐಟು ಎಂಚಿನ ಉಂಡು ನೇಜಿ ಫಾಡ್ ನೆಡು ಬತ್ತನ ಕೇಯ್ಗೆ ಒಯ್ದು ಪುದ್ದರ ಫ್ರೆಂಡ್ ಮುಟ್ಟ ಐತ ಬೇಲೆ ಎಂಚಿನ ಐನು ಪೂರ ಪೂರ ಗೊತ್ತು ಮಲ್ತಂತ ದೇವಂಡ ಆ ಕಾಲದ ಸ್ಥಿತಿ ಅಂಚೆ ಹತ್ತಿನ ಕಷ್ಟ ಅಂಚೆ ಭಾರಿ ಕಷ್ಟದ ಜೀವನ ಆಂಡಲ ಆ ಕಷ್ಟ ಜೀವನದಲ್ಲಿ ಎಂಕ್ಲಿಗೆ ಒಂಜಿ ದೇವರಂಜಿ ನೆಕ್ಕ ತಾಪತ್ರ ಒಣಸಕ್ಕೆ ಸಾಧ್ಯ ಅಂತೀರಿ ಒಂಜಿ ಬೇಲೆ ಹತ್ತನ ಬುಕ್ಕ ಒಂಜಿ ಬೇಲೆ ಅಂತೂ ನೇಮದ ಬೇಲೆ ಲೆಕ್ಕದ ಅಪ್ಪಗ ಐದು ಬುಕ್ಕ ನೇಮದ ಬೇಲೆ ಇಂಕ ಒಂಚೂರು ಹೆಚ್ಚ ಪತ್ತಿನ ಜನ ಬುಕ್ಕ ಒಂಚಿಪ ಒಂಚಿಪ ಪಂಡ ಒಂಜಿ 40 ವರ್ಷ ಅವ್ರದ್ದು ಒಂಚಿ ಐಕದ 35 ಬಾರಿ ನೇಮದ ಅಂತ ಲೆಕ್ಕದ ಅದೇ ದುಂಬಪುರ ಅಂಚ ಮಸ್ತ್ ನೇಮಲು ಇಜ್ಜಾನ ಅಂದಂದು ಇಜ್ಜಾನ ಇಜ್ಜಾನ ಬೊಕ್ಕ ಭಾರಿ ಬಂಗ ಅಪ್ಪಗ ಜೀವನಕುಲ ಬಂಗ ಬೇಲೆ ಲಜ್ಜೆ ಅಪ್ಪಗ ಬೇಲೆದ ಬಂಗ ಮರಿಯಾಲಡು ಮಾತ್ರ ಭಾರಿ ಬಂಗ ಆಯ್ತು ಮರಿಯಾಲಡು ಮಂಡ ಎಂಕ್ಲಿಗೆ ಬೇಲೆ ಅಜ್ಜಿ ಬೇಲೆ ಕುರುಪಿಜೇರಿ ಅರಿಜ್ಜಿ ಪತನ ಸಾಧಾರಣ ಎನ್ನ ಎಲ್ಲಿಯೇ ಪುನದ ಸೇರ್ತುನಾನೆ ಇಂಕ ಭಾರಿ ಬಂಗ ಮಂಡ ಐದು ಎಂಚಿ ಬಂಗ ಅಜ್ಜಿನಿ ಮಲ್ತನೆ ಗೊತ್ತು. ಈ ಬಂಗದ ಸಂದರ್ಭಡು ನಮಕ್ ಅಷ್ಟಮಿ ಪರ್ಬ ಚೌತಿ ಇಂಚಪುರ ಬರ್ಪುನ ಸಂದರ್ಭಡು ಊರುಗು ಪೋದು ಎತ್ತೊಲಿಗೆದ ಕ್ರಮದಾಲ ಇತ್ತು ಇತ್ತೇನೆ ಇತ್ತೇನೆ ಎಂಕ್ಲಿಗೆ ಅವು ಅಷ್ಟಮಿಗೆ ಅಷ್ಟಮಿಗೆ ಎಂಕ್ಲನ ಬರಿಮಾರ ಗ್ರಾಮಡೆ ಎನ್ಮ ದಿನ ಪೋರೆತ್ತಂడి ಎನ್ಮ ದಿನ ಎನ್ಮ ದಿನ ಬೋಡು ಆ ತಿಲ್ಲುಂಡು ಆ ತಿಲ್ಲುಂಡು ಬರಿಮಾರ ಬೋಡಿ ಅಪ್ಪಗ ಅಕನಲ ಅಂಚನೆ ಮರ್ಯಾದೆ ಅಂಚನೆ ಕೊರ್ಪೇರು ಬೋಡಿಂది ಎಂಕ್ಲಿಲ್ಲ ಅಂಚನೆ ಈ ಬಂಗದ ಕಾಲು ಗೊಂಜಿ ಆಪ ಎಂಚಿನ ಬುರ ಕೊರಂತ ಅರಿ ತಾರಾಯಿ ಬೊಕ್ಕ ಎಲ್ಲ ದುಡ್ಡು ಕೊರಂತೀರಿ ದುಡ್ಡು ಕೊರಂತ ಐದು ಬೊಕ್ಕ ಅಷ್ಟಮಿದ ಆಕೆ ದುಂಬು ಆಟಿಗಲೆಂಜೆ ಆಟಿಗಲೆಂಜೆ ಆಟಿ ಆಟಿ ಸಂಕ್ರಾಂತಿ ಕರಿ ಬೊಕ್ಕ ಆಟಿಗಲೆಂಜ ಅವು ಕಳಂಜ ಬಾಡ ಅಂತಾರೆ ಕಳಂಜ ಒಟ್ಟು ಅಂತಾನೆ ಕಳಂಜ ಕಳಂಜ ಒಟ್ಟು ಅಂತ ಅವು ಯಾನೊಂಜಿ ಚೂರು ಸಾಲ ಎಪ್ಪತ್ತೆ ಓತಿಜಿ ಒಂಜಿ ಮೂಜಿನ ಮಟ್ಟ ಅಪ್ಪ ಓತೆ ಬಾರಿ ಬಂಗೋಡು ಅವು ಆಟ ತಿಂಗಳು ಹೋಗ್ಬೇಕು ಶಾಲೆಗೆ ಅದಕ್ಕೆ ಕಳಂಜ ಓಡ ಕಳಂಜ ಓಡತ್ತ ಆಟ ತಿಂಗಳು ರಜೆ ರಜೆ ಶಾಲೆಗೆ ರಜೆ ಕಳಂಜನ ಏರು ಬಣ್ಣ ಪಾಡ್ ನೀರಿಗೆ ಅಮ್ಮೇರನ್ನ ಅಮ್ಮೇರು ಬಣ್ಣ ಪಾಡದೆ ಅಪ್ಪಗ ಇಂಚಿನ ಬಣ್ಣ ಪಾಡು ಅಂತ ಅಪ್ಪಗ ಅಂಚನೆ ಅರ್ಧಳ ಅರ್ಧಲನೆ ಅರ್ಧಲನೆ ಪಾಡ್ನ ಅರ್ಧಲದ ಅರಗಾಲ್ರಿ ದುಂಬೆಂಗ್ಲಿ ತಿಪ್ಪಿಡ ಅರ್ಧಲ ಪಾಡು ತಿಪ್ಪಿಡ ಅರ್ಧಲ ಆ ಅರ್ಧಲ ಉಪ್ಪು ಅಂಚನೆ ಕಲ್ಲಾರ್ದಲ ಇತ್ತಂಡು ಕಲ್ಲಾರ್ದಲ ಕಲ್ಲಾರ್ದಲ ಮಾತ್ರ ಎಂಕ್ ಪಾಡ್ದನಾಗ ಆಪೇಜಾನ ಮೋನೆ ಮತ್ತ ಬಾತು ಅಂತ ಬಾತು ಅಂತ ಐಕ್ ಬುಕ್ಕ ಹಂಗ ಹಿಡಿದುಕೊಂಡು ಬರ್ತದೆ ಪಾಡಂತಾರೆ ಅಮ್ಮರಿ ಅಮ್ಮರಿ ಕಲ್ಲಾರ್ದಲ ಪಾಡಂತಾರೆ ಕಲ್ಲಾರ್ದಲ ಅಂಚ ಅರ್ಧಲ ಪಾಡನೆ ಅರ್ಧಲ ಪಾಡ್ದು ನಾಮ ನಾಮ ಅದಕ್ಕೆಂಚ ನಾಮ ಪಾಡ್ದು ಬೊಕ್ಕ ಸಿರಿತಾನೆ ಮತ್ತ ಅಂದು ಪುಲ್ಲಾಯ ಮತ ಮಾಡ್ತದೆ ಪುಲ್ಲಾಯ ಬರ ಮಾಡ್ತದೆ ಮತ್ತೆ ಇತ್ತೆ ಮತ್ತ ಆಟಿಗಳ ಪದ್ದೆ ಕಟ್ಟಬೇರು ಅಪ್ಪ ಪದ್ದೆ ಇಜ್ಜ ಪದ್ದೆ ಇತ್ತನಲ್ಲ ಕಟ್ಟುಜಿ ಕಟ್ಟರಜ್ಜಿ ಸಿರಿತಾನೆ ಮಲ್ಪಣೆ ತಲಮಣಿ ತಲಮಣಿ ಕೇಬಲ್ದ ಒತ್ತಂಜಿ ಕೆಬಿಕ್ ಮಲ್ಪಣೆ ಬೊಕ್ಕ ತಲಮಣಿ ಸರ ಕೊಂಚ ಪುಲ್ಲಾಯ ಪುಲ್ಲಾಯ ತತ್ರ ತತ್ರ ಇದು ಮಾಡ್ತಾನೆ ಬೊಕ್ಕ ಸೊಂಟಗು ಸೀರೆ ನೆರಿತು ಪಾಡು ಅಂತಾನೆ ಸೀರೆ ನೆರಿ ಅಂತಾನೆ ಇಂಚ ಮಲ್ತ ಅಂತಾನೆ ಆಟಿಗಲಂಜಿ ಆಟಿಗಲಂಜಿ ಆಯ್ತು ಆಟಿಗಲಂಜಿ ಆಯ್ತು ಅಷ್ಟೇಮ್ ಬರ್ಪುಂಡು ಅಷ್ಟೇಮ್ ಬರ್ಪುಂಡು ಅಷ್ಟೇಮ್ ಉಂಡು ಅಷ್ಟೇಮ್ ಆಯ್ ಬೊಕ್ಕ ಆಯ್ತು ಇಂದು ಪರ್ಬ ಬರ್ಪುಂಡು ನಿಗಲ ಆಟಿಕಳಂಜಿ ಪಿದಾಡ್ನಾಗ ದಾಲ ಇಲ್ಲಲ್ಲ ಆಟಿಕಳಂಜಿ ಪೂಜೆ ಗೀಜೆ ಉದಾಲಜ್ಜಿ ಪಿದಾಡ್ನಾಗ ಅಲ್ಪ ಒಂಜಿ ಪಿದಾಯ್ ಬತ್ತದ ಬಣ್ಣ ಮತ ಉಲಾಯ ಪಾಡ್ನೆ ಉಲಾಯ ಬಣ್ಣ ಜಾಲ್ಡು ಅಂತ ತುಳಸಿ ಆಟ ತಲ್ಪ ಅಂತ ಕೈ ಮುಗಿಪಣೆ ಕೈ ಮುಗಿಪಣೆ ಎಲ್ಲ ಅಂಜಿ ಎಂಕ್ಲೊಂಜಿ ಕಾರ್ಯಕ್ರಮ ಪಿದಾಡ್ಪ ಅಂಚೆ ಎಂಕ್ಲಿಗೆ ಒಂಜಿ ಪೊರ್ಲುಡೆ ನೆನೆ ದೇವರು ಎತ್ತದ ಕೊರಡು ದಾಲ ತೊಂದರೆ ಬರಲಿ ಬಳ್ಳಿ ಬಂಡದು ಅಲ್ಪ ಗ್ರಾಮ ದೇವದ ಚಾವಡಿ ಉಂಟು ಅಡಿ ಕೊರ ಪೋರೆ ಉಂಟು ಗೆಜ್ಜೆ ಕಟ್ಟು ಅಲ್ಪರ್ದು ಬುಕ್ ಆಗ್ತದೆ ಅಂದು ಅಲ್ಪ ಹೋದ ಐದು ಕೊಂಚ ಮೂಜಿ ಗುತ್ತು ಎಲ್ಲ ಪೋರೆ ಎತ್ತಂಡೆ ಅಂತ ಆ ಗುತ್ತದೆಲ್ಲ ಅಲ್ಪ ಹೋದು ಐದು ಗೆಜ್ಜೆ ಕಟ್ಟದ ಅಲ್ಪ ಐದು ಗೊತ್ತು ಮಾಡ್ಕೊಂಡು ಪೂರ ಇಲ್ಲ ಎಲ್ಲ ಒಂಜಿ ಅಕೇರಿಗೆ ಪೋದು ಬರ್ತದೆ ಮಾತಾ ಬರ್ತದೆ ಇಲ್ಲಲ್ಲ ಬತ್ತೊಂಜಿ ಕಲಂಜ ಪೂಜೆ ಅಂತ ಮಲ್ತೊಂತೀರಿ ಅವು ಈ ಕಲಂಜಾಗ ದಿನ ಪೋಣಗಲ ಅಲ್ಪ ಕಲಂಜ ನೈಲ್ತಾ ಅದು ಅರಿ ತಾರೈ ಸಾಂತಾನಿ ಪೆಲತ್ತರಿ ಮಜ್ಜಿ ಮಂಜಲ್ಗು ಉಪ್ಪು ಮುಂಚಿ ಮತ್ತು ಕೊರ್ಪೇರು ಐಟ್ ಬಣ್ಣಗನೆ ಐಟ್ ಸಾಧ್ಯ ಬಣ್ಣಗ ಅಮ್ಮೇರು ತರೋಲ್ ದೀರ ರಡ್ಡೆ ಕೊರ್ಪಣೆ ಈ ಮಜ್ಜಿಲ ಉಪ್ಪುಲ నేను ರಡ್ಡೇನೆ ಜಾಲಗೆ ಎತ್ತಿ పెట్టి అయిన ಈ ತರೋಲ್ ದೀರ ದೀದು ಇಂಥ ತರ ಬರ್ತದೆ ಇಂಜಿ ಪೆಲತ್ತ ಮರದ ಮೊದಲು ದೀದು ಐದು ಬೊಕ್ಕ ಮೂಲು ಬತ್ತು ಉಲಾಯ್ ಬೊಕ್ಕಣೆ ದಿನೋಲ ಎಲ್ಲ ಒಂಜಿ ಲಾಸ್ಟ್ಗೆ ಒಂಜಿ ಕಲಂಜ ಪೂಜೆ ಒಂಜಿ ಅಗಿಯಲ್ ಮತ ಮಲ್ತು ಅಂತೀರಿ ಆನಿ ಕೋರಿದಾಗಿಲ್ಲ ಕೋರಿದಾಗಿಲ್ಲ ಒಂಜಿ ಕೋರಿದಾಗಿಲ್ಲ ಪಾಡ್ದು ಆನಿ ಈ ಅಗಿಯಲ್ ದೀರೆ ಅವೇ ಫಲತ ಮಾತ ಮೊದಲು ದೀಪಣೆ ಈ ಅಗಿಯಲ್ ದೀರೆ ತಾನಿ ಆನೇನು ದೀರುಂಡು ಅಲ್ಪ ಮುರಾಣಿ ಮುರಾಣಿ ದೀತನ ಉಂಟತ್ತೆ ಮಜ್ಜಿ ಮಂಜಲ್ ಮತ ಐನ ಆ ಇರಟ್ಟು ದೀರುಂಡು ಇದೊಂಜಿ ಕುರ್ದಿ ಮತ ಮಲ್ತದೆ ಅಲ್ಪ ಪೂಜೆ ಮಾತ ಮಲ್ತ ಐನೆ ಮೀ ಮೀಯರ వంటది ಮೀ ಭಾವನೆ ಮೀ ಪದ ಕುರ್ದಿ ನೀರು ಮೈಪಣೆ ಮೇಲಕ್ಕೆ ನಿಕ್ಲೆಗ್ ಕುರ್ದಿ ನೀರು ಮೈತದೆ ಕುರ್ದಿ ನೀರು ನಿಕ್ಲೆ ಮೈತದೆ ಐದಕ್ಕ ಒಂಜಿ ಕಲಂಜ ಪೂಜೆ ಅಂದ್ ಐಕ್ ಆಯ್ತಲ್ಲ ಅಂದು ಇಚ್ಚೆ ಇಂಚ ಸಂಪ್ರದಾಯ ಇತ್ತೇನೆ ಅದೇ ಅಂಚ ಮಲ್ಪನ ದಾಪಂಡ ಊರುಡ್ದು ಮಾರಿದೆಪ್ಪನ ಒಂಜಿ ನಂಜಿ ಇತ್ತೆ ಈರು ಅಪ್ಪಗ ಎಲ್ಲಿ ಒಪ್ಪನಾಗ ಆಟಿಗಳಂಜ ಬಾಡಂತಾರೆ ಪಪ್ಪನ ಬೀರ ಅಂತಾರೆ ಅಪ್ಪಗ ಆ ರೀತಿ ಒಂದು ಪೂರ ತಿಕ್ಕೊಂದಿತ್ತೇನೆ ತಿಕ್ಕಂಡ ಈರೆಗೆ ದಾದ ಬರುವಂತೀರಿ ಈರೆಗೆ ಕಾಸು ತಿಕ್ಕಂಡದಲ್ಲ ಒಪ್ಪನೆ ಕಿಸೆಗೆ ಜಿಂಜ ಅಂತೀರ ತೀರೇದಲ್ಲ ಕೊರಂತೀರ ಅವು ಮಲ್ಲ ಚಾಕ್ಲೇಟ್ ತಿಂದ್ರೆ ಹೌದಲ್ಲ ತಿಂದ್ರೆ ತಿಂದ್ರೆ ಹೌದಲ್ಲ ಜಪ ಅಂಗಡ್ಲೆ ಜನ ಚಾಕ್ಲೇಟ್ ಆಟಿದಲ್ಲ ಕಾಟಿ ಅಂಜಲ ಕೂಡ ಅಂಗಿ ಚಡ್ಡಿ ಕೊರಿಯರ್ಡ ಮಲ್ಲ ವರ್ಷ ಪೂರ್ತಿ ವರ್ಷ ಪೂರ್ತಿ ಅಂಚ ಅಂಚ ಆಟಿಗಳಂಜೆ ಪಾಡ್ನಂಜಿ ಖುಷಿ ನಲಿಪುನಂಚಿ ಖುಷಿ ಇತ್ತೆ ಆಟಿಗಳಂಜೆ ಪಾಡ್ನ ಅದು ಇತ್ತೆ ನಿಕುಲು ಸೋನಜೋಗಿ ಪಾಡಂತ ಅವು ಇಜ್ಜಿ ಅವು ನಮ್ಮ ಅಂಚೆ ಈಮೇಕ್ ಇಜ್ಜಿ ಸೋನಜೋಗಿ ಅಂಚಿ ತೆನಕಾಯಿ ಬಾಗು ಮತ ಸೋನಜೋಗಿ ಎಂಗ್ಲಲ್ಪ ಆಟಿಗಳಂಜೆ ಬೊಕ್ಕ ಅಷ್ಟಮಿಗೆ ಹೋಗೋಣ ಅಷ್ಟಮಿ ಬೊಕ್ಕ ಪರ್ಬಗು ಪರ್ಬಗು ಈ ಪೋನಗ ನಿಗುಲು ತೆಂಬರೆ ಬೊಟ್ಟ ಆಟಿಕಾಳಂಜಗ ಬೋಡೆ ಪರ್ಬದಕ್ಕೆ ಬೋನಗ G G G ತೆಂಬರೆ ಬೊಟ್ಟೆ ಜನ ದಾಲ ಪೋಪಿನಿ ಇಲ್ಲಿ ಅವಳ ಪರ್ಬಗ ಅಮ್ಮೇರೆ ಮಾತೆ ಇಲ್ಲಡೆ ಪೋಪಿ ಜನ ಗುತ್ತು ಗುತ್ತು ಇಲ್ಲಡೆ ಮಾತ್ರ ಮಾತ್ರ ಪೋಜಿ 14 ಗುತ್ತು ಎಲ್ಲ ಉಂಡು ಅಡೆ ಮಾತ್ರ ಪೋಪು ಕನಪನ ಆಟಿಕಾಳಂಜ ಜನ ಮಾತೆ ಇಲ್ಲಡಿಲ್ಲ ಮಾತೆ ಇಲ್ಲ ಅವು ಮಾತೆ ಇಲ್ಲಡೆ ಬಂಡ ಈ ಬೊಡ್ಚಿ ಮುಳ್ಳು ನಲ್ ಪೊಡ್ಚಿ ಎಂಗ್ಳು ತಲ್ಲ ಜೀನಿ ಹೊರ್ರೆ ಬಂಡಿರಲ್ಲ ನಿಗುಲು ನಿಕ್ ಐಕು ಬಾತಿನ ಅತ್ತಿಯಾನೆ ನಲ್ತು ಹೋಪನ ಕ್ರಮ ಆಡ ನಲ್ತು ಪೋಯಿನ ಉಂಟು ಕೆಲವು ಜನ ಬಡ ಪತ್ತಕ್ಲಂಚ ಬಂಡ್ಪಿನ ಅಂದ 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 ನಮಸ್ಕಾರ ಏರು ಬಾತಿರಂದಲ್ಲ ನಮಸ್ಕಾರ ಕಥಾ ಸರ್ಗಲ ಒಕ್ಕ ಸೇರಳ ಒಕ್ಕರಿಲ್ಲ ಮೋಹನ್ ಪೂಜಾರಿ ನಮಸ್ಕಾರ ನಮಸ್ಕಾರ ಮೋಹನ್ ಪೂಜಾರಿ ಬನ್ಲೆ ಯಾನು ಒಂಜಿ ಪ್ರಶ್ನೆ ಕೇಳು ಕಥಾ ಸರ್ರೆ ಇತ್ತ ಸೇರಳ ಒಕ್ಕರಿಗೆ ರಾಜ್ಯ ಪ್ರಶಸ್ತಿ ಸಿಕ್ಕಿನ ಮಾರಿ ಮಲ ಸಂತೋಷ ಯಾರು ಹಿರಿಯ ಕಲಾವಿದ ದೈವದ ಒಂದು ಆತನ ಸೇವೆ ಇತ್ತ ಐತ ದಾದಕ್ಕೆ ಅನ್ನಕ ದೈವಾರದ ನಡುವೆ ಅಪಮಾನ ಬರ್ಕೊಂಡು ಈ ಅಪಮಾನ ಬರ ಕಾರಣದಾದ ಸೇರಳ ಒಕ್ಕರಡು ಕೇಳಿದೆ ಅಪಮಾನ ಬಂಡ ಇತ್ತ ಕೆಲವು ಅಪವಾದ ಪೂರ ಅಪಮಾನ ಬರ್ಬೋದು ಅಭಿಮಾನ ಅಪಮಾನ ತಮ್ಮಣ್ಣ ಅಂದ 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 ಕರೆಕ್ಟ್ ದೈವಾರಾಧನೆ ಅಪಮಾನ ಬರ್ತಿನ ಕಾರಣದಾನೆ ಅಂತ ಸೇರಳ ಒಕ್ಕರಡು ಕೇಳಿದೆ ಎಡ್ಡೆ ಪ್ರಶ್ನೆ ಎಡ್ಡೆ ಪ್ರಶ್ನೆ ತಿಳುವಳಿಕೆ ಇಜ್ಜಿ ಅಂದ ಅಂದ ಆರ್ನ ಆರ್ನ ಅಭಿಪ್ರಾಯ ಏನಗ ಈರ್ನ ಈರ್ನ ಅಭಿಪ್ರಾಯ ದಾದಾ ದಿಪ್ಮಾನ್ ಎಲ್ಲ ಅಭಿಪ್ರಾಯ ಯಾನ್ ದೇವಂಡ ಅಭಿಪ್ರಾಯದ ವಿಷಯ ಯಾನಿತ ಪಾತ್ರಜಿ ಮೇರೆ ಕಥ ಸರ್ರೆ ನಿಕ್ಕುಲ್ ಕೇಳ ಕತ್ರ ಯಾನ್ ಹಿರಿಯ ಕಂಡವನಿ ಕೇಳೋಣ ಎಲ್ಲ ಎಡ್ಡ ಈರ್ನ ಈರ್ನ ಕರ್ತವ್ಯ ಬಂಡಾರಿ ಆತ ಗೀರ್ನೊಂಜಿ ಅನಿಸಿಕೆ ಒಂಜಿ ದಾದಕ್ಕೋಸ್ಕರ ಎಲ್ಲ ಅನಿಸಿಕೆ ಬಂದಾಗ ದೈವದ ಕಟ್ಟುನಿಟ್ಟು ಬಂದಕ್ಕೆ ಅನ್ನಗ ನಾಲ್ಕು ಗೋಡದೆ ಚೌಕಾಟಡು ದುಂಬುದ ಕಾಲೋಡು ಇತ್ತಿನ ಅವು ವಂಶ ಪಾರಂಪರೆಗೆ ದೈವ ಒಲ್ಪ ಇರ್ತದೆ ದಾದ ಸಂಗತಿ ಬಂದು ನಮ್ಮ ದಿನ ಆಗ್ತಾವು ಅಂದ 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 ಸೂರ್ಯಚಂದ್ರ ನಮ್ಮ ಕಾಡ ತೋಡ ನೀರ್ಲ ಕಾಡ ತಪ್ಪುಲ ಬಂದು ಕೇಪಲ ಹೋಗುದು ಆರಾಧನೆ ಮತ್ತೊಂದು ಹಿರಿಯ ಕಲ ಕಾಲೋಡು ಒಂದೇ ಸೇರ ಲೋಕ ಬಂದ ಪಲ್ಲೆ ತಕ್ಕನೆ 13 ವರ್ಷ ಪ್ರಾಯದ ಯಾನು ಎಣ್ಣೆ ಬರ್ತದೆ 9 ವರ್ಷ ಪ್ರಾಯದ ಬಂದಿ ನುಪ್ಪುದ ಅಂತ ಏರೇರ್ನ ದೈವದ ಕೆಲಸ ಪೂಜಾರ್ನ ಕನ್ನಡಕ್ಕೆ ಪೋದು ಯಾನು ಕೀರ ಬರೋದು ಪೋದಿನ ಅಂಚ ಅನುಭವದ ಮಿತ್ರ ಬಂದ ಇದ್ದ ದೈವ ಆರಾಧನೆ ದೈವ ಕಟ್ಟು ನಿಟ್ಟದ ಕಟ್ಟು ಕಟ್ಟಲೇನು ಓಲೋಲ ಅನುಭವ ಒಂದುಂಡು ಒಂಜಿ ದೈವದ ಒಂಜಿ ಬಲೆ ದಿಪ್ಪುಂಡ ಆ ಬಲೆಕ್ ಒಂಜಿ ಆತ್ಮ ಸಮಯದಿಂದ ಒಂದು ಮರ್ಯಾದೆ ಇರ್ತದೆ ಒಂಜಿ ಮಧ್ಯಸ್ಥೆಗೆ ಒಂಜಿ ಮರ್ಯಾದೆ ಇರ್ತದೆ ದರ್ಶನದ ಪೂಜಾರನ ಕಲೆಗೆ ಕಟ್ಟುನ ಚಾಕರದ ಕಲೆಗೆ ಆತ್ಮ ಮರ್ಯಾದೆ ಇರ್ತದೆ ಯಾನು ತಿರುವಳಿಕೆಯನ್ನ ಬುದ್ಧಿ ತೀರಿನಾಗ ಇನ್ನು ಭಾರಿ ಆ ಕೆಲಸ ಅದನ್ನ ನಿಂದನೆ ಅವನುಂಡು ಆ ಕರ್ತವ್ಯಗಳು ನಿಂದನೆ ಅವನುಂಡು ಐಕ್ಯ ಈ ಅಪಮಾನ ಬಂದ ಸೇರ ನಿಕಲಂಚಿನ ಕಲ್ದ ಯಾರು ಕೇಳನು ಬಂದ ಯಾನು ಮಲ್ಲ ಬಂದ ವಿದ್ವಾನ್ ಹತ್ತು ನಿಕಲಂಚಿನ ಕಲ್ದ ಕೇಳೋದು ನಿಕಲಂಚಿನ ಹಿರಿಯ ಕಲ್ದ ಅನುಭವದ ದಿನ ಎಡ್ಡೆ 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 ಪ್ರಶ್ನೆ ಮೋಹನ್ ರೇ ಮೋಹನ್ ಪೂಜಾರಿ ಎರಡ ಬಂದ ಬಂದ ಒಂಜಿ ವಿಷಯ ಕಟ್ಟ ಯಾನ್ ಎಂಕುಲು ದುಂಬುಂದಿಜ್ಲೆ ಬಂದ ಒಂಜಿ ನಾಲ್ ಕಮ್ಮದೊಲೈ ಚದುರು ಚೌಕದೊಲೈ ಒಂಜಿ ಕೊಡಿಯೇರ್ತ ಉಲೈದು ನಮ್ಮ ಒಂಜಿ ಒಂಜಿ ಕೂಟ ಬುದ್ಧಿ ಸೇರಿ ಬಕ್ಕ ನಮ್ಮ ಬಂಧುಲಪ್ಪ ಅಂದ್ ನಮ್ಮ ಎರಡರ ನಿಶ್ಚಯ ಬರ ಇಜ್ಜಲ್ಪ ಆ ಇಲ್ಲದ ಪೋಯಿಂದ ಎಡ್ಡು ಕರ್ತೆಯನ್ನು ಅಕಲೆ ನಮ್ಮ ಮನಗೋಲಿಕೆ ಮಾಡ್ತದೆ ಮನಸ್ಸಿಗೆ ಅಕಲೆ ಸಮಾಧಾನ ಮಾಡ್ತದೆ ನಮ್ಮ ಕೂರ್ದ ಅಗತ್ತುಂಡ ಒಂಜಿ ಸಂಸಾರದ ಒಂಜಿ ಕುಟುಂಬದ ಲೆಕ್ಕ ನಮ್ಮ ಆ ಜಾಗ ಅಂದಂದು ಅಂಚಿತ್ತಿನ ಈ ಜಾಗದ ಇಂಚಿತ್ತಿನ ಅಪಮಾನ ಅಪರಾಧ ಪೂರ ಆವಂದು ಪುನಾಗ ದೈವನು ನಮಕೊನೋದು ನಮ ಪುಡೈದು ಮಾರ್ನಂಚಿನ ಸ್ಥಿತಿಕ ಬತ್ತುನತ್ತ ಅಂತ ಮಲ್ಲ ಬೇಜಾರು ಅದೇ ಅಂದ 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 ಐಕ್ಯಾನು ನಿಕ್ಕಲು ಕೇಳಿ ಎಂದ ಪಕ್ಕ ಪಾತ್ರ ಹೆಚ್ಚು ಕಡಿಮೆ ಇತ್ತಂದ ನಿಕ್ಕಲು ಶೆನೆ ಕೊಡ್ದೆ G G G G ಈರು ಕೇನ್ ಈರ್ನ ಪನ್ನ ಬಾತೆರ ಸರಿ ಮೋಹನ್ ಪೂಜಾರಿ ನಮ್ಮ ದುಂಬುದ ಕಾಲೊಡೆ ನಿಕ್ ನಮ್ಮ ಹಿರಿಯಾಕ್ಲೆ ಕಾಲೊಡೆ ಇತ್ತೆ ನೀಲಮ್ಮ ಪೂಜಾರ್ತಿ ಗಿಟಗೆರೆ ರಾಮಕ್ಕ ಮುಗೇರ್ತಿ ಖರ್ಗಿ ಶೆಡ್ತಿ ಇಂಚಿತ್ತಿನ ಮಲಮಲ್ಲ ಹಿರಿಯ ಕಲಾವಿದರು ಪಂಡ ಅಕಲೆಗೆ ಪಾರ್ದನ ಪಣಪು ನಾವು ಮಾತೆರೆಗ್ಲಾ ಗೊತ್ತಿತ್ತನ ಆಂಡ ಒಂಜಿ ಬಂತ ಕಟ್ಟ ಸರ್ ಯಾನು ಇತ್ತೆ ಬಂತ 14 ಕಟ್ಲೆ ಬಂದು ಉಂಡೊಂಜಿ ಭೂತಲಯದು ನಿಜವಾದ 14 ಕಟ್ಲೆ ಎಣ್ಣೆ ಬೂಲೆ ಕೊಡ್ದು ಆ ಒಸೈದ ಪಾರ್ದನ ಒಂದುಂಡು ಅಂದ್ ಆ ಒಸೈದ ಪಾರ್ದನೊಂಜಿ ಕೆಬಿ ಕೊಡ್ದು ಕೇನನ್ನ ಕುಲು ಇನಿತ ಕಾಲಡು ಇಜ್ಜೇರು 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 ಅವೇನು ಇನಿ ಆ ಒಸೈದ ಪಾರ್ದನ ಒಂಜಿ ನಿರ್ಮಲಡು ಒಂಜಿ ಎಣ್ಣೆ ಬೂಲೆ ಕೊಡ್ದು ಮಡಿ ತುತ್ತುದು ಒಸೈದ ಪಾರ್ದನ ಒಂಜಿ ಕೆಬಿ ಕೊಡ್ದು ಒಸೈ ಆಯ್ಜಿ ಬಂದಂಡ ಭೂತಲ ಎಲ್ಲ ಇದೆಯಾ ಬಂದಿನ ತೃಪ್ತಿ ಇಜ್ಜಿ ಭೂತಲೆಗೆ ಅಂದು ಅಂದ್ ಇಟ್ಟದಾದ ಕೇಳಿದಾಗ ನಮ್ಮ ಗಿಡಕುಣಂಚಿನ ಪರಿಸ್ಥಿತಿ ಆತನ ಪೂರ ಭೂತೋಲಿನ ಗಿಡಕುಣಂಚಿನ ಪರಿಸ್ಥಿತಿ ಆತನ ಅವು ವಿಷಯದಾದ ಭೂತೋಲ ಅದು ಗಿಡ ಪುಲೆಕ ಆತನ ಆ ಸತ್ಯಳು ನಮ್ಮ ಮಾಯೋಲು ದೈಯೋಲ ಆತನ ಗಿಡ ಪುಲೆಕ ಆತಂದು ಇತ್ತೆ ಭೂತ ಕಟ್ಟುನಿಯ ಆ ಭೂತಯ ಹೊರ ಬೇಗ ಅವಡಿಯ ಅವೇ ಸುರೂ ನಮ್ಮ ಅವೇನು ಭೂತ ಅಂದು ಎಲ್ಲಿ ಮಲ್ತದೆ ಐಕೊಂಚ ಮೌಲ್ಯ ಹೆಜ್ಜೆ ಅಂದೆ ಕೊನದು ಎನ್ನ ಪ್ರಶ್ನೆ ಎಂಚ ಅಂತ ಕೇಳಿದಾಗ ಯಾರು ಮಲಮಲ್ಲ ಕೆಲಸಕ್ಕೆ ಪೋನಾಗ ಕೆಲವು ಜನ ಲೆಕ್ಕರು ಎಂಕ ಮಾತಾ ಅಭಿಮಾನಕ್ಕೂ ಎನ್ನ ಪೂರ ಜನಕ್ಕೂ ಅಭಿಮಾನಕ್ಕೂ ಅಭಿಮಾನಕ್ಕೂ ಮಾತ್ರ ಅಭಿಮಾನಕ್ಕೂ ಭಕ್ತ ದೈವ ಆರಾಧನೆ ಎನ್ನ ಎಂಚ ಅಂತ ಕೇಳಿದಾಗ ಎನ್ನ ಅಭಿಮಾನಗಳು ಯಾರು ಅವೇನು ಪ್ರದರ್ಶನ ತುಜೆ ಪಾರ ಇಜ್ಜಿ ಯಾರು ಏರ್ಪಡ ಬರ್ತೀನಿ ಇನಿದಾದ ಅಂತ ನಮ್ಮ ಕಸುಬುದ ಕುಲೆ ನಮ್ಮ ಪೂಜಾರನ ಕುಲೆ ಅಕ್ಕಲ ಶಿಸ್ತುಬದ್ಧ ಉಪ್ಪಂದೆ ಅಕ್ಕಲ ಕ್ರಮ ಚೌಕಟ್ಟು ಉಪ್ಪಂದೆ ಉನ್ನೇನು ನಮ್ಮ ದೈವಗಳು ನಮ್ಮ ಇಲ್ಲರಿಗೆ ನಮನೆ ಮಾರ್ಮಂಚಿನ ಸ್ಥಿತಿಗೆ ನಮ್ಮ ದೈವ ಆರಾಧನೆಗೆ ಭಕ್ತ ಅಂತ ಉದ್ದೇಶಕ್ಕೆ ಮಲ್ಲ ಬೇಜಾರು ಒಂದೇನೊಂದು ಆತ್ಮಾವಲೋಕನ ಮಲ್ತಂಡ ಸರಿಯಾಯಿನ ಪಾತ್ರೇನು ಒಂದೇನು ಪ್ರತಿಯೊಂದು ಕಲಾವಿದಲ್ಲಿ ಆತ್ಮಾವಲೋಕನ ಮಲ್ಪಡು ಕಟ್ಟುನಿಟ್ಟು ಯಾರು ಇತ್ತೆ ಒಂದೇ ಸೇರ ಲೋಕೇರ ಬಲ್ಲೆಕ್ಕ ಅಸರ ತಿಂಗೋಡು ಅಮಾಸೆ ಬತ್ತಿ ಬಕ್ಕ ಐದು ಬಕ್ಕ ಸೋನದ ತಿಂಗೋಡು ಚೌತಿ ಪರ್ವ ಬತ್ತಿ ಬಕ್ಕ ಬೊಂತಿರ್ದ ಮುದಿದಿಂತ ಕೊಡಿ ಪರ್ವ ಬತ್ತಿ ಬಕ್ಕ ಭೂಮಿಗೆ ಬಗಿರು ಪಾಡ್ನೇರ್ದ ಬಕ್ಕ ದೈವಾರ್ಧನ ಕಟ್ಟು ನಡಪೋಡು ದೈವನಿಧಿ ನೇಮ ನಡಬಡಿ ತುಂಬುದ ಪ್ರೀತಿಯ ಶಾಸ್ತ್ರ ಇತ್ತದಾದ ಇತ್ತೆ ಕತ್ತಲೆಜ್ಜಿ ನಿಟ್ಟುಲೆಜ್ಜಿ ಶಾಸ್ತ್ರಲೆಜ್ಜಿ ಕ್ರಮಲೆಜ್ಜಿ ಖುಷಿ ಬರ್ತೀನಿ ಅದಕ್ಕೆ ನಮ್ಮ ಕೆಲಸ ಒಂದು ಉದ್ದೇಶ ಇತ್ತೆ ಇದೇ ಕಾಲದ ಸ್ಥಿತಿ ಬೈದಿರುತ್ತೆ ನಮ್ಮ ಕಾಲ ತಕ್ಕ ಹೊಂದಾಣಿಕೆ ಮತ್ತೊಂದು ಹೋತಿನ ಪರಿಸ್ಥಿತಿ ದೈವನಿಗೆ ಅತ್ತು ನಮ್ಮ ಕಾಲ ತಕ್ಕ ಪರಿಸ್ಥಿತಿ ನಮ್ಮ ಮತ್ತೊಂದು ಗೋತಾ ಅಂತ ಕುಂತೆ ಸರಿ ಪಂಡರ್ ಮೋನಣ್ಣ ಈರೆಗೆ 100 ಕೋಟಿ ಯಾರು ಕೇರ್ನ ಪ್ರಶ್ನೆ ಆರನೇ ಅಡ್ಡನೆ ಉತ್ತರ ಉಂಡು ಸರಿ ಲೋಕೇರ್ನ ಒಟ್ಟಿಗೆ ಏಪಲ ತಿಕ್ಕುವೆ ಅಪರೂಪೋಡು ಬಾರಿ ತಿಕ್ಕುವೆ ಆಗ ಇತ್ತೆಗಾರಿಗೆ ಬಾರಿ ಸಂತೋಷ ಅಂದ್ರೆ ಅಂಚಿನ ಕಲಾವಿದರಿಗೆ ಅಂಚಿನ ಕಡೆ ಗುರುತಿಸಿದ ಇಂಥ ಸನ್ಮಾನ ಕೆಲವರು ಬಂಕು ಅವರಿಗೆ ಬಾರಿ ಸಂತೋಷ ನಮ್ಮ ದೈವನಿಗೆ ಅಪಮಾನ ಬರ್ಕೊಂಡ ಅಪರಾಧ ಬರ್ಕೊಂಡ ಅದೇನು ಖಂಡಿಸಾರ ಏಪಲ ನಮ್ಮ ತಯಾರಿಸಿನ ಕುಲಿ ಸರಿ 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 ಅಂದೆ ಅಂದೆ ಸೊಲ್ಮೇಲು ಮೋಹನ್ ಪೂಜಾರ್ಲೆ ಸೊಲ್ಮೇಲು ಆರು ಪನ್ನ ಪಾತೆರೊಡೆ ಆರ್ನ ಬೇನೆಲು ಲಕ್ಕ ತೋಜು ಖಂಡಿತ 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 ಓ ನೂದೆಕ್ಕತ್ತ ಸಾವಿರ ಸಾವಿರ ಸರಿ ಅವು ಸರಿ ದಯವಂಡ ದಯವಂಡ ಅಂಚಿನ ವಿಷಯ ಒಂಜಿ ಪ್ರಶ್ನೆಗೆ ಇಂಚ ಅಪಮಾನ ಆರೆ ಕಾರಣದಾದ ಈರ್ನ ಅಭಿಪ್ರಾಯದಾದ ಈ ನಿತ್ತಾಕಲ ಮನಸ್ಥಿತಿಯೇ ಕಾರಣ ಅದಕ್ಕೆ ದೈವ ಚಿತ್ತದ ಕಾರಣತ್ತು ದೈವದ ಪ್ರಕೃತಿದ ಕಾರಣತ್ತು ಮಾಯಾ ಕಾರಣತ್ತು ಅತನ ನಮ್ಮ ಅಲ್ಪಣ ನಮ್ಮ ಕರ್ತವ್ಯ ನಾವು ಮಲ್ತೊಂಬರ್ಪ ಪ್ರತಿ ಚಾಕ್ರಿದಾಗಲ್ಲ ದೈವಕ್ಕೆ 14 ಚಾಕ್ರಿದಾಗಲ್ಲ ಪ್ರತಿ ಜಾಗ ಅಕಲಕಲ ಚಾಕ್ರಿನ ಅಕಲಕಲ ಮಲ್ತೊಂಬರ್ಪ ದೇಪಂಡ ಅಕಲಿ ಒಂಜಿ ಚಾಕ್ರಿ ರಡ್ಡು ವಿಧಾನ ಒಂಜಿ ಜನ ತನ್ನ ಜೀವನ ಕರಿಪಣವಲ್ಲ ಬುಕ್ ಒಂಜಿ ಅಲ್ಪ ಸಮರ್ಪಣೆ ಮಲ್ಪಣ ಅಲ್ಪ ಈ ರಡ್ಡು ತತ್ವಲ್ಲ ಜಾಗ್ರತೆ ಮಲ್ತು ಚಾಕ್ರಿದಾಗಲ ಮಲ್ತೊಂದು ಬರ್ಪೇರಿ నేను ದೆತೊನ್ನಾಕಲ ಮನಸ್ಥಿತಿನಿ ಬದಲಾತಂಡೆ ದೆತೊನ್ನಾಕಲ ಮನಸ್ಥಿತಿ ವಂಚತ್ತು ನುಂಚತ್ತು ದೇಪಂಡ ದುಮ್ಮದ ಸ್ಥಿತಿ ಇಟ್ಟು ದುಮ್ಮದ ಕಾಲೋಡು ಈ ದೈವ ಆರಾಧನೆಗಳ ಬೊಕ್ಕ ಈ ಪೂಜೆ ಪುರಸ್ಕಾರವಲ್ಲ ನೆಕ್ ವಯೋಮಿತಿ ಇಜ್ಜಿ ಇಜ್ಜಾನ ತುಂಬ ಅವು ಬಾರಿ ಎಲ್ಲೆಡೆ ಶುರು ಮಲ್ತಂಡ ಎಲ್ಲೇ ಶುರು ಮಾಡ್ಕೊಂಡು ಜನಗಳು ತೂಪಣ ಉತ್ಸವ ಹೊಸ ಬೇಗ ಎತ್ತ ಅಂದ್ ಎಲ್ಲಿ ಹೊಸ ಬೇಗ ಎತ್ತ ಅಂದ್ ಖುಷಿ ಬುಕ್ ಒಂಜಿ ಅಜ್ಜಿ ಪೋಡ್ಸೋದು ಬುಕ್ಕದೆ ಒಂಜಿ ಹಿರಿಯರ ಅತ್ತ ಅಂದ್ ಒಂಜಿ ಪ್ರಸಾದ ತೊನ್ನಾಡು ಒಂಜಿ ಭಕ್ತಿ ಮಾಡ್ಕೊಂಡ ಹಿರಿಯರು ಆ ಕಾಲ ಸ್ಥಿತಿ ಅಂಚೆತ್ತನು ಇನಿ ಆ ಬುದ್ಧಿ ಇನಿ 25 ವರ್ಷದ 30 ವರ್ಷದ ಮಿತ್ತದೆ ಅವರು ಅಯ್ಯೋ 45 ವರ್ಷ ತೀರ್ತದೆ ಅವರು ಇನ್ನು ದೈವ ಮಲ್ತಿನ ಜನಕುಲ ಮನಸ್ಥಿತಿ ಅಂಚ ಮಾನಸಿಕ ತಡೆ ಬತ್ತಿ ಮುಲಂಜೆ ನೆರಿ ಬುರ್ದಿ ಇಪ್ಪರೆ ಬಲ್ಲಿ ಮುಖ ಸರ್ತ ಅಂತ ತಿಪ್ಪರು ದುಮ್ಮು ಬಂದ್ರೆ ನಾರು ದಂಟೆ ಕುಟೊಂದು ಬತ್ತಿ ರಜ್ಜರು ಏತಿ ಎಂಕಲ್ನ ಮುಲ್ಪ ಅಣತಾಡ್ಡು ಉಲ್ಲಾಲ್ದಿ ಕಟ್ಟುನಾರು ಫಕೂರ್ ಫರ ಒಂದಿತ್ತು ಆ ರೀತಿ ಬಗ್ಗೊಂದು ಬರ್ತದೆ ನೇಮಟ ಅಂಚಿನ ಅಣಿಯವು ಬಾರಿ ಮಲ್ಲ ಅಣಿ ಐನು ಕಟ್ಟದಲ್ಲ ಬಳಿ ಅಂತ ಉಂಟು ಅಂಚಿನ ಎಂಕಲ್ ನೇರ್ಲು ಕಟ್ಟಿಡು ಒಂಜಿ ಕಲ್ಕುಡ ರಾಜಂದ ಕಲ್ಕುಡೆ ಉಂಟು ಅವಳ ಬಾರಿ ಮಲ್ಲ ಸಿರಿಮುಡಿ ತುಂಬುದು ಅವಳೋರಿ ಅಲಂಬರ ಜೇರ್ನಿತ್ತೀರಿ ಆರ್ಲಂಜನ ಭಗವಂತ ಬರ್ಪಿದ್ದೀನಿ ನೇಮ ಜನಕ್ಕೂ ಅವು ಆಪಿದ್ದೀನಿ ಅವು ಆಯ್ ಕುಳಿದ್ರೆ ಪಂಡೇಲೆ ಎಂಗಲ ಸಜಿಪದ ಅಜ್ಜಿಯರ್ನ ಗೊತ್ತಿಲ್ಲ ಗೊತ್ತಿರ್ ಗೊತ್ತಿರ್ಬೋದು ಮಂಜು ಅಜ್ಜಿಯರ್ನ ಮಂಜು ಅಜ್ಜಿಯರ್ನ 101 ವರ್ಷೋಡಾರು ಆತಮಲ್ಲ ನಾಲ್ಕಾಯ್ತಾನೆ ನೇಮ ಆ ನೇಮನ ಸಾಧ್ಯ ಉಂಡೇರಿ ಸಾಧ್ಯ ಉಂಡ ಆಂಡಲ ಜನಕ್ಕೂ ಐದು ಉತ್ತಿಜರಪ್ಪಗ ಆ ವ್ಯಕ್ತಿನ ಮಿತ್ತು ಭಕ್ತಿ ಇದು ಆತ ಭಯ ಭಕ್ತಿ ಪನ್ಪೇರು ಮಾತ್ರ ಆಯನೇ ದೈವ ಅಂದು ಇನಿತಾಗ್ಲಿ ಇದಿಲ್ಲ ಇನಿತಾಗ್ಲಿ ಪರಿಸ್ಥಿತಿ ಒಂಜಿ 10 ವರ್ಷ ಕಟ್ಟಿಯನ್ನು ಬುಕ್ಕ ಮೇನೆಂಚ ಮಲ್ಪಡ್ದವ್ರ ಮೆಲ್ಲ ಜಾರ್ತಾವನೆ ಎದುಗುಣ ಇಂಥ ಮನಸ್ಥಿತಿ ಅಂಚ ಅಂಚ ಈ ಅಪಮಾನವನ್ನು ಕಾರಣಕ್ಕೆ ಜನಕುಲ ಮನಸ್ಥಿತಿ ಅತ್ತಂದೆ ಬೊಕ್ಕ ಪ್ರಾಕೃತಿ ಅತ್ತು ದೈವ ಅತ್ತು ದೇವರತ್ತು ಇತ್ತೆ ಆರೊಂಜಿ ವಿಷಯ ಪಂಡೆ ನಮಕ್ ದೈವಗು ನೇಮ ನಡಾವಳಿ ನಡಪುನಗ ದುಂಬುದ ಕಾಲುಡು ಇಂಚಿತ್ತಿನ ಕಾಲಮಾನ ಇತ್ತಂಡು ಪರ್ಬದ ಬಜಿಲ್ ಪಾಡ ಇಂಚಿತ್ತಿನ ಕಾಲಮಾನ ಇತ್ತಂಡು ಇತ್ತು ತಿಕ್ಕಿನಪ್ಪಗ ಆಪುಂಡು ಉಂದುಲ ನಮಕ್ ಒಂಜಿ ಸಮಸ್ಯೆ ಕಾರಣ ಅಂದಂದು ಅವು ನಮ್ಮ ನೆಕ್ ಏರೈಕ್ ಪನ್ಪುಣಿ ಪನ್ಪುಣಾಗ್ಲಿ ಏರು ವಾ ಇಲ್ಲ ವಾ ಗುತ್ತು ನಡತಂದಾಗಲ ಪನ್ಪುಲಕ ಅಜ್ಜಿ ತಪಂಡಾಕಲ್ನ ಕಿರಿಯಾಕಲ ಇಂದೇ ತೊಂಜಿರಿ ಮನಸ್ಸು ದೇತೊಂಡ ಒಂಜಿ ಆನ್ ತೂಪನೆ ಕುತ್ತಾರದ ಕೊರಗಜ್ಜಾಗ ಆಟಿಡು ಕೋಲ ಪನ್ಪುನ ವಿಜ್ಜಿ ಇಜ್ಜಿಗೆ ಇಂಚಿಪ್ಪ ಒಂಜಿ ಕಡೆ ಆಂಡವು ಇಂತ ಕೆಲವು ಕಡೆ ಆಟಿಡ್ಲ ಮಲ್ಪೇರು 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 ಇಂಚ ಮಲ್ತಂಡವು ಸರಿ ಆಪುಂಡ ಮೂಲ ಕಟ್ಟಬಾಡಗೆ ಮೂಲ ಕಟ್ಟಬಾಡಗೆ ಧಕ್ಕೆ ಆತಿ ಬೊಕ್ಕ ಇತ್ತೆ ತಕಲ್ನ ಅಂಡ ಒಂಜಿ ಐನು ಮುಟ್ಟೊಡ್ಚಿ ಪಂಡ ಮುಟ್ಟಣ ತಾನೆ ಆಪುಂಡು ತೂಕಂದು ಒಂದು ವಿಷಯ ಒಂಜಿ ಐನು ಮುಟ್ಟೊಡ್ಚಿ ಮಾರಿ ಅಂತ ಪನ್ನಡ ಮುಟ್ಟಣ ತಾನೆ ಆಪುಂಡು ಆಮಡ ರಡ್ಡು ಒಂಜಿ ಸೋದನೆಲಾಂಡು ಮುಟ್ಟಣ ದಾನೆ ಆಪುಂಡು ತೂಕಂದು ಇಂಚಲಾಡು ಅದನ್ನ ಮುಟ್ಟಣ ದಾನೆ ಆಪುಂಡು ತೂಕಂದು ರಡ್ಡು ವಿಷಯ ಉಂಟು ಅಂಚನೆ ಮಲ್ಪೆರೆ ಬಳ್ಳಿಂದ ಪನ್ನಡ ಅವು ದಾನೆ ಆಪುಂಡು ತೂಕ ಇವರ ಮನ್ಪೊಡ್ಚಿ ಇಂಚ ಪನ್ಪುಣಕಲ್ಲ ಇತ್ತದ ಕಾಲಮಾನದ ಸ್ಥಿತಿ ಅವು ಯಾನೇನೆ ಅಂದ ಇತ್ತೆ ಒಂಜಿನೇ ಆ ರೀತಿ ಕುಡೊಂಜಿ ನಮ್ಮ ದೈವದ ಕೊಡಿಯ ಟೀರ್ ಪಂಡನಲ್ಕನೆ ದುಂಬು ನಮ್ಮ ಏತ್ ಗಂಜಿ ತೆಲಿ ಬರಂದ ಅಲ್ಲ ಮೂಲ ಸಂಪ್ರದಾಯ ನೀರಿನ ಪೊಪ್ಪ ನಮ್ಮಕ್ಕಳು ಬುಡುಬಾರ್ದಿನ ಅಕ್ಕಲಾಗ್ತು ನಮಕ್ ತಿಕ್ಕಿನಲ್ಪ ಒಂಜಾವಿನ ಅಂಚಿತ್ತಿನ ತಪ್ಪು ಸಾದಿಗೆ ಪೋಪನ ಅಂಚಿತ್ತಿನ ಅವು ಎಂಚನ ಉಂಡ ಐನ ಐನು ಮಲ್ತದೇ ಸುದ್ದ ಆಗಲಿ ಅವು ಬುಕ್ಕರಿ ಪನ್ಪಣಾಗಲಿ ಇಜ್ಜನಪ್ಪ ಪನ್ಪೆ ಜನ ಅಂಚತ್ತಿ ಅಂಚ ಅವು ಬಡ್ಚಿ ಬಡ್ಚಿ ಅಂಚ ಪನ್ಪಣಾಗಲ ಇಜ್ಜಂడి ಆ ಕಾಲದ ಗೌರವ ಆ ಕಾಲ ಹೊಡಿತ್ತಿನ ಈಗ ಆಂಡ ಬುಕ್ಕದ ಮಾತ್ರ ಮಾತ್ರ ಏನೇಂಚೂರು ಬದಲ ಮೊದಲ ಅಂತಾನೆ ಜನಕ್ಕಳಿಗೆ ಒಂಚ ಬೇತೆ ಬೇತೆ ಸಂಪರ್ಕ ಇರೋದು ಉಂಡು ಆ ಊರು ಇಂಚ ಆಪುಂಡು ಅಂಚನೆ ಈ ಊರ್ಲ ಮಲ್ಪೊಡು ಮಲ್ಪೊಡು ಬೊಕ ಇತ್ತದ ವಿಷಯ ಕೊಡ್ಚಿ ಮೊಬೈಲ್ ಬತ್ತಿ ಬೊಕ್ಕ ಕಥೆನ ಬೊಡ್ಚಿ ಪನ್ಪುಣೆ ಅವು ಪನ್ಪುಣೆ ವಿಷಯ ಅವು ಬಾಲೆಲ್ಲ ಬರ್ತದೆ ಪೂರ ನಂಕೆ ಇಂಚ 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 ಅಂಚ ಕಮೆಂಟ್ ಅವ ಅದು ಭಾರಿ ಬೇಜಾರು ಸಂಗತಿ ಅವು ಅಪಮಾನನೆ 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 ಬಣ್ಣ ಸರಿಯೋ ಕೆಲವು ಅಪಮಾನ ದೇತೊಂಜ ನಮ್ಮ ನಮ್ಮ ಕರ್ತವ್ಯ ಮಲ್ತ ಮಾರ್ಪ ಆಂಡ ಚೂರು ಮನದನಿ ಬೋದ ಆಲೋಚನೆ ಕೋಡೆ ಇಂಕ ದಾಯಾರು ಪಂಡೇರಿಂಚ ಒಂದು ನಮ್ಮನೆ ಅಪಮಾನ ಅಂತ ಅಂದೆ ಎದುರು ಪಾತಿರ್ತಿ ಯಾನಲ್ಲ ಯಾನ ತೆಗಿ ತೋರ್ಸ ದೈವದ ಚಾಕ್ರಿ ಮಲ್ಪ ಆಂಡಲ ಕೆಲವು ವಿಷಯ ಇಂಕಲ ಮನಸ್ಸಿಗೆ ಅವು ಅತ್ತಂತ ತೋಜುಂಡು ಪನ್ಪುಲೆಗೆ ಅಲ್ಪ ಪನ್ಪುಲೆಗೆ ಅಲ್ಪ ಕಲಬಿರಿಂಡು ಮನದನಿಕುಲ ಒಂದು ಆಲೋಚನೆ ಮಾಡ್ದ ಇಂಚ ಪಂಡಿರಿ ಇಂಕೋಡೆ ಇಂದೊಂಜಿ ನಮ್ಮನೆ ಅಪಮಾನ ಎತ್ತ ಯಾನಕ್ಕೆ ಉತ್ತರ ಕೊರ್ಜಿ ಅಲ್ಪ ಯಾನತ್ತೆ ಮಾತಾಡ್ತೇನೆ ನಿಖಿಲ್ ಪಾತೇರ್ನ ಹತ್ರ ಉತ್ತರ ಕೊರ್ಪಿಜಿ ಅಂದಲ್ಲ ಅಲ್ಪ ಯಾನ ಅಲ್ಪ ಅಂದ ಅಂದ ನೋಡಿದೆ ತರವಾಗದ ಬರ್ಪಣೆ ಬುಕ್ ಅಂಚಿನ ದತ್ತಾನ ಬುಕ್ಕರ ಮಾಡ್ಪಣೆ ಆಗಲ್ಲ ಸಂಗತಿ ಇಂಚ ಇಂಚ ಮೋಡಂಚ ಇಂಚ ಪಂಡರ್ದಿಲ್ಲ ಅಂಚ ಪಂಡ್ರೆ ಬಲ್ಲಿ ದುಂಬೆ ವೀಲಿಯತನ ಒಣಮಪ್ಪನ ಅಂಚ ಅವು ಮತ್ತು ಜನಕುಲನ ಇತ್ತದ ಸ್ಥಿತಿ ಅಂಚ ಬರ್ತದೆ ಹಿಡ್ದಾತ ನಂಗೆ ಭಾರಿ ಅವು ಇರ್ನ ನೇಮದ ಕಲಟ್ಟು ಈತ ಸಮಯ ಪೋಯರು ಇರು ಕೊಂಚ ಭಾರಿ ಬೇಜಾರಾಯಿನ ಅಂಚಿತ್ತನ ವ್ಯವಸ್ಥೆ ನಡತದ ಅವು ಉಂಡು ಆಂಡ ಐನೆ ಪನ್ಪುಲೆಗೆ ಯಾನು ಇಚ್ಚಿ ದಯಪಂಡ ಪನ್ಪುಲೆಗೆ ದಯಪಂಡ ಬೇಜಾರ ಪಂಡ ಎಂಕ್ಲೆ ಯಾನು ಇನ್ನು ಮುಟ್ಟ ಈ ಒಂಜಿ 13 ವರ್ಷ ಪ್ರಾಯ ಹೊಡೆದು ಇತ್ತ ಅಜ್ಜಿ 15 ವರ್ಷ 15 ವರ್ಷ ಇದ ಮುಟ್ಟಾಗಲ ಚಾಕ್ರಿ ಮಲ್ತದೆ ಕರ್ಲ ವರ್ಷ ಮಲ್ತದೆ ಈತ ನೆಟ್ಲ ಪಿರಾವಡ್ದು ಪಂಡದಿ ಪಿರಿಯರ್ಲ ಅವು ಅಂಚತ್ತು ಇಂಚ ಅವು ಅತ್ನ ಪಣ್ಣ ಸರಿ ಅದು ಬುಕ್ಕ ಓ ಇಂಚಿ ಪದ ಕಾಲೋಡ್ದಾನೆ ಮಂಡ ದುಂಬದ ಕಾಲೋಡ್ ದೈವ ನುಡಿಗೋರ್ನೆ ಮನ್ಪಿಸಿರಿ ಇತ್ತದ ಕಾಲೋಡ್ ದೈವ ನುಡಿಗೋರ್ನೆ ಮನ್ಪಿಸಿರಿ ಎಡ್ಡೆ ಹಿರೇಗೆ ಆಪಲೆಗ ಪಣ್ಣಂಡ ಅವು ದೈವದ ನೋಡಿ ಚೂರು ಆಯ್ಜಿನಂಡ ಆಗ ಭೂತನೆ ಆತಿರ್ಚಿ ದೈವ ಅಂದ್ರೆ ಅನ್ಪಿಸಿರಿ ಭೂತನೆ ಆತಿಜಿ ಆಯ್ತು ಆಯ್ತ ಪಾತಿರಿ ಆಯ್ ಅಂಚ ಬಂಡಿ ಇಂಚ ಬಂಡಿ ಇನ್ನಿದ ಕಾಲ ಬಸಿತಿ ಜನಕೊಲ್ಲ ಆಗಲಾಗಲ ನೆಕ್ ಆಂಡಲ ಇತ್ತಿನ ಬಟ್ ಒಂಜಿ ಕಾಲಟ್ಟು ಅಂಚತ್ತು ಇಂಚ ವಿಷಯ ಎಂಕೆಲ್ಲ ಪಂಡ ಇಪ್ಪಾರು ಅದು ಬೈಜ ಕೈಪೆ ಬೈತಿಂಡು ಒಂಜಿ ಜಾಗೆಗೆ ಪೋನಾಗೇನು ಒಂಜಿ ಊರು ಒಂಜಿ ಗಂಟೆ ಒಂಜಿ ಲೇಟ್ ಆಂಡು ದಪಂಡ ಎಂಕ ಅಂಚಿನ ಸ್ಥಿತಿ ಎಂಕಲ ಊರು ಬಾರಿ ಎಲ್ಲ ಬಾರಿ ಬಂಗ ಇಂಚಿಗೆ ಈ ಮೇಕಿ ಬಾರಿ ಬಂಗಂಡ ಅಲ್ಪ ಹಾಕಲು ಒಂಚೂರು ಕಿಟಿ ಕಿಟಿ ಮಲ್ತೇರು ಅವಳೇ ಏರಿ ಬಾರಿ ತೆರಿಯಂದ್ರೆ ಸಾಮಾನ್ಯ ಜನಗಳು ಮಲ್ತೇರು ಅಕ್ಲಿ ಗೊತ್ತಿಚ್ಚಿ ಗೊತ್ತಿಚ್ಚಿ ಅಕ್ಲಿ ನಮ್ಮ ಸ್ಥಿತಿನಾಗ ತೆರಿ ಒಂಜಿರು ಎಡ್ಡೆ ತೆರ್ನ ಜನ ಎಡ್ಡೆ ತೆರ್ನ ಆಗಲಿ ಅಗಲೊಂಚೂರು ಅವಮಾನ ಮಲ್ತ ಪಾತಿರ್ನ ಒಂಜಿನ ಮನಸ್ಸಿಗೆ ಬೇಜಾರು ಬಾರಿ ಬೇನಕುಲು ಆಂಡಲ ಆಕಲ್ಡ ಪಾತಿರ್ತಿ ಯಾನ ಯಾನ ಬೋರ್ಡ್ನ ತಪ್ಪಾದಿಜಿ ಯಾನ ಉಳ್ಳಾಲ್ದಿ ಎಂಕಲೆ ಕಟಿಲ್ದೊಳ್ಳಾಲ್ದಿನ ಉಳ್ಳಾಲ್ದಿ ಅನ್ಪಣೆ ಅರೆ ಗೊತ್ತುಂಡು ಅಂಡ ಆರ್ನ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ನಂಚಿ ಅರೆ ಗೊತ್ತು ಅಂತಲ್ಲ ಬೋರ್ಡ್ ಕೊಂಡು ತಪ್ಪಾಯ್ತು ಒಂಚೂರು ಬಣ್ಣ ಒಂಚೂರು ಸಪತ್ತ ಅನ್ಬೋದು ಬಣ್ಣ ಗಾಡಿ ಜೀಪ್ ಬಣ್ಣ ಅಂತ ಸಮಸ್ಯೆ ಅನ್ಬೋದು ಅವು ಅಂಚ ಅಂಚಂದು ಎಂಕಲು ಪಾತಿನ ಕೆಬಿ ಇರ್ಜಿರಕಲು ಈತ ಬುಂಡ ಬೇತಂಜಿ ದೇವರ ದೇವಟ್ಟು ಎನ್ನ ಎದುರುಗುಂಚ ಯಾನ್ ಮಲ್ತ ತಪ್ಪು ಒಂದು ಹಿರಿಯಂಚಿ ಪಂತಲನ ಜೀರಿಯರ್ಲ ಬೊಕ್ಕ ಯಾನಾದು నేను ಇಂಚ ಮಲ್ತೆ ಎನ್ನ ಮನಸ್ಸೇನು ಸರಿ ಆಪಲೇಕ ಪ್ರಯತ್ನ ಆಲ್ಪೊಡು ಎನ್ನ ಬೊಕ್ಕೊಂಜಿ ಅತೆ ಬೊಕ್ಕೊಂಜಿ ಎಂಚಿನ ಕೆಲವು ತಕ್ಲಿಗೆ ಎಂಚ ಆಪುಜಿ ಪಂಡ ಇತ್ತೆದ ಲೆಕ್ಕ ಮಲ್ಪುಜಿ ನಮ್ಮ ಕೆಲವು ಬೇಜಾರು ಅಂದ ಅಂತೆದ ದುಂಬುದೆನ್ನೆ ಮಲ್ಪು ಎಂಕೊಂಜಿ ಆಸೆ ಅಂಚಿನ ಪಂಡ ಈ ದುಂಬದ ಪರಂಪರೆ ಒಡಿತೊನ್ನೆ ಪಂಡ ಕೇವಲ ಸ್ಟೇಜ್ ಪಾತೆರಂಡೆ ಅರ್ಜಿ ಮಲ್ತು ಐನು ಮಲ್ತೋಜಿ ಪೋಡ್ದೆ ಪರಂಪರೆದ ಬಗ್ಗೆ ಪಾತೆರ ಲೋಕಣ್ಣ. ನಮಸ್ಕಾರ, ಏರು ಪಾತೆರಂದಲ್ಲ. ನಮಸ್ಕಾರ. ನಮಸ್ತೆ ದಯಾನಂದ ಅಣ್ಣ, ಲೋಕೇಶ್. ನಮಸ್ಕಾರ. ನಮಸ್ಕಾರ ಅಣ್ಣ. ಈರ್ನ ಒಂಜಿ ಟಿವಿದ ವಾಲ್ಯೂಮ್ ಎಲ್ಲಿ ಆಲ್ಬ್ಲೆ? ನಮಸ್ತೆ. ಇಂದು ಯಾರು ಪುತ್ತೂರು ಪುತ್ತೂರು ಕಲ್ಲೇಗರದ ಪಾತೆರ್ನೆ. ಹಾ, ಪುದರ್ ಚಂದ್ರಶೇಖರ ಬಂದದೆ. ಚಂದ್ರಶೇಖರ ದಾಯ್ತ ಗೊತ್ತುಂಡೆ ಯಾನ್ನ ಯಾನ್ನ ದೇವರ ಜಾತ್ರೆ ಮಲ್ಪುನ ಕಲ್ಲೇಗಟ್ಟೆ. ಹಾ, ಈರ್ನ ಟಿವಿದ ಸ್ವರ ಬಂದ್ ಮಲ್ಪೊಡಿ. ಸರಿ ಸರಿ ಸರಿ. ಇಂದು ದಾಯ್ತ ಬಂಡ ಇತ್ತೆ ಕಲ್ಕುಡ ಕಲ್ಕುಡನ ಬಣ್ಣ ದಾಯ್ತ ಬಂಡ ಏತು ಸಾರೆ ತೊಂಜಿ ಬುಟ್ಟು ಏತು ಪುಳ್ಳಿ ಉಂಡಾತೆ ಅಂಚ ಬೊಕ್ಕ ಈ ಕಲ್ಲುಟಿ ಕಟ್ನಾಗ ಒಂಜಿ ಬೇತೆ ಬಣ್ಣ ಪಾಡ್ದು ಒಂಜಿ ಮಲ್ತೊಂದು ಉಲ್ಲೇರಿ ಅಂಚ ಇಪ್ಪುನಾಗ ಅವು ಮಲ್ಪುನ ಸರಿಯಾದ ಬಣ್ಣ ಇನ್ನೊಂದು ಪ್ರಶ್ನೆ. ಕಲ್ಕುಡ ಕಲ್ಕುಡ ಕಲ್ಲುಟಿಂದ ಬಂದ ಮಲ್ಪುನಂಚಿನ ಒಂಜಿ ದೈವಲು ಬೊಕ್ಕ ಇತ್ತದಾಯ್ತಂದು ಪಂಡ ಐನು ಒಂಜಿ ಮಲ್ತೊಂದು ಉಲ್ಲೇರಿ ಕಲ್ಲುಟಿನ ಒಂಜಿ ಇಂದು ಮಲ್ಪುನಾಗ ಐಕ್ ನಿಜವಾಯಿನ ಬಣ್ಣದಾಯ್ತ ಬಣ್ಣ ಕಲ್ಲುರುಟಿಗಳ ತಪ್ಪೆ ಅತೆ ಐರ ಬಗ್ಗೆ ಇಲ್ಲಿ ಪ್ರಶ್ನೆ ಇಲ್ಲ ರಾತ್ರಿ ಬುಕ್ಕದಲ್ಲಿ. ಆವು ಸೊಲ್ಮೇಲು ಚಂದ್ರಶೇಖರಣ್ಣ ಉಂದುಲ ಒಂಜಿ ವಿಷಯ ಆಪುಂಡು ಲೋಕಣ್ಣ. ನಮ್ಮ ದುಂಬುದಕ್ಕಲು ಕಲ್ಲುರುಟಿ ಕಲ್ಕುಡಾಗ ಕಪ್ಪು ಬನ್ನಲ ಬೊಲ್ದುದ ಪುಳ್ಳಿ ಬಾಡ್ ಅಲ್ಲ ಪನೊಲಿ ಬೈಲ್ಡ್ ನಮ್ಮ ಮುಂಡಿ ಮುಂಡೆವುದ ದಂಡಿಡು ದಂಡಿಡು ಬೊಟ್ಟು ದೀಪ ಬೊಟ್ಟು ದೀಪ ಅತೆ ಅಂದ್ ಅವಿತ್ತೆ ಬಾಕಿ ಕಡೆ ಬದಲು ಮಲ್ಪ ನಾವು ಸರಿಯಾ ಬಾಕಿ ಬಂಡ ದುಂಬುಡು ದಾನೆ ಬಂಡ ಎಂಕಲಂಜಿ ಜನಕಲಂಜಿ ಭಾವನೆ ಐನಂಜಿ ಬೇತೆ ಬತ್ತಿನಂಡ ಕಲ್ಲುಟಿ ಇತ್ತೆ ಮೂಲಸ್ಥಾನಡು ಇತ್ತೆ ಉಬಾರಡು ಉಬಾರ ವೈಲೇರ್ನಲ್ಪ ಮೂಲಸ್ಥಾನ ಕಡಪುಡು ಮೂಲಸ್ಥಾನ ಆ ಮೂಲಸ್ಥಾನ ಮಾತ್ರ ದಾನೆ ಆತನ ಮಂಡ ದುಂಬು ಒಂಜಿ ಒರಿಯೆ ಕಟ್ಟುನೆ ಸುರುಕು ಕಲ್ಕುಡಗ ನೇಮ ಕಲ್ಕುಡೆ ಬಿರಿದು ತಿರುಮುಡಿ ದೆತ್ತದು ಐಟೆ ಕಲ್ಲುಟಿ ಕಲ್ಲುಟಿ ಸೀರಸ ತೀರಿಂಚಪಗ ಕಲ್ಲುಟಿ ಬಿರಿದು ಐಟೆ ಕಾಲಮ್ಮ ಕಾಲಮ್ಮ ಈ ಕಲ್ಲುಟಿ ಕಲ್ಕುಡ ಕಾಲಮ್ಮ ಅವು ಮೂಜಿ ದೈವಗಳು ಒಟ್ಟಿಗೆ ಬಣ್ಣ ಒಂಜೆ ಒಂಜಿ ತಲೆ ಇಟ್ಟು ನುಜ್ಜಿ ಬುಕ್ಕ ಆನೆ ಪೊಣ್ಣು ಬೇತೆ ಬೇತೆ ರೂಪ ಮಲ್ಪೆರ ತಲೆ ಇಜ್ಜಿ ಐದು ಬುಕ್ಕ ಕಾಲು ನಾನು ಚೂರು ಬದಲಾವಣೆ ಬರ್ತದೆ ಅವಳು ಬದಲಾತಿ ಅವಳು ಅಂಚನೈತೆ ಬೇತೆ ಕಟ್ಟು ಮತ್ತು ಕಲ್ಲುಟಿ ಬೇತೇರಿ ಕಟ್ಟುನೆ ಕಲ್ಕುಡ ಬೇತೇರಿ ಕಟ್ಟುನೆ ಅದು ಬಣ್ಣ ಕಲ್ಲುಟಿನ ಮೂಲ ಸ್ವರೂಪ ನಂಗೆ ತಂಜಿ ಸಂದಿರು ಮತ್ತು ತಿಕ್ಕುಲೆ ಗೊರ ರೂಪ ಗೊರ ರೂಪ ಮಂಡ ಕಪ್ಪು ಮತ್ತೆ ಐತಾ ಬುಕ್ಕೊಂಜಿ ರೂಪ ಮಹಾಕಾಳಿ ಇಂಚಿನ ಮಾತ ಶಕ್ತಿ ಅದಲ್ಲ ಕಪ್ಪು ರೂಪ ಕಲ್ಕುಡಲ್ಲಿ ಕೊಂಡು ಒಂಜಿ ಭಾವನೆ ಐದು ಬುಕ್ಕದಾಗಲಿ ನೆಂತಾನೆ ಮತ್ತೆ ಬುಕ್ಕೋರಿ ಕಟ್ಟನಾಗ నేను ಒಂಚಿನ ಆಲ್ತಿರಂಡ ಒಯ್ಲಾರ ಚಾವಡಿಗೆ ಬತ್ತು ಕಾಲ ಶಾಂತಿ ಆತಾಲ ಒಂಜಿ ನಂಬಿಕೆ ಒಯ್ಲಾರ ಚಾವಡಿ ಬರ್ಪಣೆ ಮುಟ್ಟಾಲ ಉಗ್ರರೂಪಿ ಅಲ್ಲಿ ಊರ್ನೆ ಪೊತ್ತೆರೆ ಇಡೀ ಸುಡುಸುಗಾರಿ ಮಲ್ತಾಳು ಕಪ್ಪು ರೂಪದಲ್ಲ ಒಯ್ಲಾರಿ ಅಲ್ಲಿ ಶಾಂತಿ ಮಲ್ತೀರಿ ಶಾಂತಿ ಮಲ್ಪ ಒಂಜಿ ಪೊಣ್ಣು ಶಕ್ತಿ ಒಂಜಿ ದೇವಿ ಶಕ್ತಿ ಮಾಡಿದ್ ಅಕ್ಕಲ್ನ ಒಂಜಿ ತಂತ್ರಣ ಮಂತ್ರಣ ಭಾವನೆ ಅಕ್ಕಲ ಶಾಂತಿ ಮಲ್ತು ಕೊರಿಯಲ್ಲ ಆಂಡ ಆನ ಜನಕುಲು ಮೂಲು ಎಂಕಲೆಂಚಿನ ಮಲ್ತ ಎಂಕಲ್ನ ಚಾಕರಿದಾಕಲು ಅತ್ತನ ಭಾವನೆ ಜನ ಉಗ್ರ ಶಾಂತಿಗಳ ಬಣ್ಣಗಳ ವ್ಯತ್ಯಾಸ ಐದು ಕದ ಬಣ್ಣ ಐಕೊಂಚೂರು ಬೇತೆ ಬೇತೆ ಬಣ್ಣ ಆಲ್ಬಸರು ಮಲ್ತೀರ ಅವಳ ಭಾರಿ ಪೂರಾಗಾಲ ಬಣ್ಣ ಬದಲಾತಿಚಿ ಬಣ್ಣ ಎಂಕ್ಲಗೆ ಈ ದೈವ ಆರಾಧನೆ ಬಣ್ಣ ಇನಿಗ್ಲೇನೆ ಪನ್ಪೆ ಎಂಕ ಎಂಕ ಪನ್ಪಣೆ ಅಂತ ವಿಷಯ ಮುಲ್ಪ ಎಂಕಲ ಮಿಜಾರು ಡೂರಿ ಮಾಯಿಲ ಅಣ್ಣೆ ಇತ್ತೆರಿಗೆ ಎಂಕಲ ಈ ಬಣ್ಣದ ಪರಿಚಯ ಮಲ್ತನಾರ ಆರಿಗೆ ದೈವ ಆರಾಧನೆ ಮಿಜಾರದ ಮಾಯಿಲಣ್ಣೆ ಮಿಜಾರ ಮಾಯಿಲಣ್ಣೆ ಬೊಕ್ಕ ಐದನೇ ಎಂಕ್ಲಿಗೆ ಅರ್ಧಲ ಅರ್ಧಲ ಮಜ್ಜಿ ಸುಣ್ಣ ಐತೆ ಬೇತೆ ಮಜ್ಜಿ ಸುಣ್ಣ ಹೊಡೆದು ಬೇತೆ ಬಣ್ಣ ಬೇತೆ ಬಣ್ಣ ರಾಜಂದಿವಿಲಿಗೆ ಅರ್ಧಲ ಪಂಜುರ್ಲಿಗೆ ಅರ್ಧಲ ಐಕ್ ಬೇತೆ ಬಣ್ಣ ಮಾಡ್ರೆ ಹೆಜ್ಜಿ ಕೂಡ ಮಿಜಾರ ಮಾಯಿಲಣ್ಣೆ ಮಾಡ್ಪನ ಪರಿಚಯ ಆರು ಕಾರಣ ಕಾರಣ ಆರು ಇಂಚಿನ ಬಣ್ಣ ಈ 6 ಇಂಚು ಕುಡ್ಲದಾರ ಇಂಚು ಐತಾರ ಆರಗೆ ಈ ಬಣ್ಣದ ಪರಿಚಯ ಇಂಚಿನ ಆರು ದುಂಬು ನಾಟಕ ಕಂಪಿನ ಇತ್ತೆರಿಗೆ ದುಂಬು ಕಂಪಿನ ನಾಟಕ ಇತ್ತನಿಗೆ ಉಡುಪಿಡು ಮಾತ ಕಂಪಿನ ನಾಟಕ ಇತ್ತನಿಗೆ ಈ ಕಂಪಿನ ನಾಟಕ ಕೊಡುತ್ತಿದ್ದಾರೆ ಮತ್ತೆ ಬಣ್ಣದ ಪರಿಚಯ ಅಂడి ಅಪ್ಪ ಬೊಂಬಾಯಿ ಮಾತ ತಿಕ್ಕೊಂಡು ಬಣ್ಣ ಬೇತೆ ಎಲ್ಲ ತಿಕ್ಕುಜಿ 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 ಅಪ್ಪಾಗ ಅಲ್ತರದ ಕನ್ನಡ ಬೊಂಬಾಯಿ ದುಂಬು ಆದಿಪ್ಪುಂದು ಎಂಕ್ ಒಂಜಿ ಜನ ಬಂತೇನೆ ಕಾರಣ ಭಾರಿ ಪರಿಚಯ ಜನ ಮುಲ್ಪ ನಮ್ಮ ಅರಕಾಲದ ವಿಠಲ ರೈಕುಲು ನಿಂತೇರಿ ಆ ಜನ ಎಂಕ್ ಪೂರ ವಿಷಯ ಬಣ್ಣ ಮಿಜಾರ ಮಾಯಿಲೆ వండి ಇಂಚ ಮಾರೆ ఇక్కడ ಬಣ್ಣ ಪರಿಚಯ ಮಲ್ತನೆ ಐದು ಬುಕ್ಕ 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 ಮತ್ತಂಜಿರು ಪದಂಡು ಅಪ್ಪಗಂಜಿನಂಡ ಬೊಲ್ತಲ ಕೆಂಪುಲೊಟ್ಟು ಬಣ್ಣ ಪೂಜೆ ಉಂಡು ಆ ತಲ ದಿಂಜ ಐಕ್ವಲ ಇತ್ತದ ಲೆಕ್ಕ ಮೇಕಪ್ ಮಲ್ಪಲೆಕ್ಕ ಅದೆಲ್ಲ ಕಲ್ತಿದ್ದೀರ ಎಂಕಲ್ ಹಾಕ್ಲಿಕ್ಕೆ ಅದು ಗೊತ್ತು ಜಂದಲತಿ ಅವು ಬಳ್ಳಿ ಅಂದ್ರೆ ಭಾವನೆ ಇತ್ತು ಬಳ್ಳಿ ಬಣ್ಣ ಭಾವನೆ ಇಂಚನೆ ಇಂಚನೆ ಪೋಡುದಂಜಿ ಇಂದು ಇತ್ತು ಅಲ್ಲ ಅಂಚೆ ಬದಲಾಂಡು ಅಂಡ ಎನ್ನ ಮನಸ್ಸಿಲ್ಲ ಅಂಜನ ಉಂಡು ಅವು ಸರಿ ಅತ್ತ ಎಂಜನ ಉಂಡು ಆಯ್ನಾತ ಒಂಜಿ ಕಪ್ಪುದಾನೇಟೆ ಬೌಡು ಕಲ್ಲುಟ್ಟಿ ಕಲ್ಗುಡೆ ಬಂಡ ಅವು ರಡ್ಲ ಒಂಜಿ ಲೆಕ್ಕ ಸಮಾನತೆ ಒಟ್ಟು ಕಲ್ಲುರುಟಿ ಕಟ್ಟನಾಗ ಅವು ಕಪ್ಪೆ ಬಾಡ್ದೆ ಈರು ಕಪ್ಪೆ ಬಾಡ್ದರೆ ನದ ಬಟ್ಟೆ ಬಾಡ್ದರೆ ಎಂಗುಲ್ ತೂತ ಈರು ಈರು ವಾ ಕಾರಣಗಳಿಗೆ ಆಕ್ಷೇಪಲ ಮಲ್ತಿಜ ಅವು ಆತ ಪೊರ್ಲುನ ತೋಜಿದೆ ನಾನತೆ ಕುಡ್ಲಾಗ ಬರ್ಪೆ ಕೆಲವು ಗೋಡಿ ಕಲ್ಲುಟ್ಟಿನೇ ಮೋದ ಬರ್ಪೆ ಕೆಲವು ಕುಡ್ಲಾ ಬತ್ತನೆ ಕೆಲವು ದಾಖಲು ಕುಡ್ಲಾಡಿ ಇಂಚ ಕಾಲ್ಪದ ಪಾಡ್ನಾಗ ಒಂಜಿ ఇక్కడ ಪಾಡ್ನಾಗ ಬತ್ತು ಮಂತಿಜೇರಿ ಬುಕ್ಕ ಬತ್ತು ಗಗ್ಗರದ ಚಾತ ಕುಳ್ಳಿ ಕಂಡಿರ್ತಿ ಎಂಕ್ಲಿಗೆ ಒಂಜಿ ಬೇಜಾರಂದತ್ತು ಒಂದು ಎಂಕ್ಲಿಗೆ ಅವು ಬುಕ್ಕಂಜಿ ಬೂತ ಒಂದು ತೋಜಲೆಕ್ಕ ಮಂತ್ರಿ ಆತಲೆಕ್ಕ ತೋಜುಂಡು ಅಂಚ ಎಂಕ್ಲಿಗೆ ಮೂಲು ಮೇಕಪ್ ಮಾಡ್ತು ಅಂತಾನೆ ಅವು ಆ ಕಟ್ಟುವಂತೆ ಇಂಬೆ ಕಟ್ಟುವಂತೆ ಅಂಚೆ ಅಂಚೆ ಅಂಟು ಅಂಚ ಮತ್ತೆ ಕೆಲವು ಜನಕಲ ಭಾವನೆ ಜನಕಲ ಭಾವನೆ ದುಮ್ಮ ಅಂಚಿ ಮತ್ತೆ ಎಂಕಲ ಊರು ಅಂಚಿ ಮತ್ತೆ ಜನ ಕಪ್ಪು ಕೆಂಪು ದಡ್ಡಿದೆ ಕಪ್ಪು ಆಕಾರದ ಬಿಜಾರು ಮಾಯಿಲೆರೆಡ್ದು ಈ ಬಣ್ಣದ ಬಣ್ಣದ ಒಂಜಿ ಬದಲಾವಣೆ ಆರಂಭ ಆತಂದು ದುಮ್ಮ ಅರೆದಲ ಕರಿ ಕರಿಯ ಸುಣ್ಣ ಕರಿ ಸುಣ್ಣ ನೆಟ್ಟು ನಮ್ಮ ಬಳಕೆ ಇತ್ತೆ ಕಲ್ಕುಡ ಕಲ್ಲುಟಿ ನೇಮಗು ದುಮ್ಮದ ಕಲ್ಲುಟಿ ಉಂಡ ಬೈ ಕೊರ್ರೆ ತಿನ್ನಕಲು ಬೈ ಬೈ ಅತಿಕಾರ ಬೈ ಅತಿಕಾರಿ ಬಿದೆತ ಬೈ ಬೈ ಒಂಜಿ ಸುಡಿ ಬೈ ಎಕ್ಕಿಂದ ನೇಮದ ತಯಾರು ಮಲ್ಪಣ ಅವು ಮೂಲು ಎಣ್ಣೆ ಬೂಲೆ ಬರ್ತದೆ ಪೋದು ಮೀದು ಬರ್ತದೆ ಬೀರಾದು ಐತೆ ಇತ್ತೆ ಬತ್ತ ಪೂಸಿರೆ ಕೊರ್ಪಣೆ ಅಪ್ಪ ಪೂಸಿರೆ ಕೊರ್ಪಣೆ ಪೂಸಿರೆ ಕೊರ್ಪಣೆ ಕ್ರಮ ಇರಟ್ಟು ಬೈ ಇದು ಬೈ ಇದು ಕೊರ್ಪಣೆ ಕೊರ್ಪಣೆ ಎಣ್ಣೆ ಐನು ಒಂದತ್ತು ಎಂಕುಲು ಅಲ್ಪ ದೀಪ ದೀಪ ಆತ ಆ ದೀಪೋಡು ಆ ಬೈನ ಬರ್ತದೆ ಹಿರೇಕಾಯಿನ ನುರ್ತದು ಒತ್ತದ ನುರ್ತುದು ಮಜ್ಜಿ ಮಲ್ತು ಪೂಜೆ ಮೊನೆಗೆ ಪೂಜನೆ ಅಂಚೆ ಇತ್ತುಂಡಾಕ ಅಂಚೆ ಬೊಕ್ಕಂದ ನೆಟ್ಟು ಸುಣ್ಣದ ಒಂದು ಬೊಟ್ಟು ಆ ಸುಣ್ಣ ಒಂದು ಒಂದು ಇಜ್ಜಾಂಡ ಅವು ಗೊತ್ತುಂಟು ಕೆಲದಾಗಲಿ ತೆಲುಪು ಆಡ್ದು ಮಲ್ತು ಅಂತೀನಿ ತೆಲುಪು ಆಡ್ದು ಮಲ್ತು ಅಂಚ ಬೊಕ್ಕ ಅಂಚಿನ ನೇಮಲ್ಲ ಅಂಚನೆ ಅಪ್ಪಗ ಅವು ಬೆಗರ್ತಿ ಜತ್ತದ ಓಪನ್ ಆತ ಮಲ್ಲ ನೇಮ ಅತ್ತೆ ಅತ್ತ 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 ಅವು ಮುಕ್ಕಾಲು ಮುಜಿಗಲ ಏನು ಮುಕ್ಕಾಲು ಮುಜಿಗಲ ಆತೆ ಆತೆ ಕೊಡ್ತದ ನೇಮ ಪನಲ್ದೆಲ್ಲ ಅಪ್ಪನ ನೇಮ ಇಲ್ಲ ನೇಮ ಇಲ್ಲ ಇತ್ತದ ನೇಮಲು ಒಂಜಿ ಕಾಲುಟಿ ಎನ್ಮಾಂಟೆ ಕಗ್ಗರ್ದಿನೆಲ್ಲ ಫೀರ್ನ ಬತ್ತೆ ವರ್ಮಾಂಟೆ ಅಂದು ಆತ ಕೊಡ್ತು ಅಂಚೆ ಕಟ್ಟು ಕಟ್ಲೆ ನಮಸ್ಕಾರ ಏರು ಬಾತಿರಂದಲ್ಲ ಹಲೋ ನಮಸ್ತೆ ಪಂಡಿತರು ಓ ಪಂಡಿತರು ಹಾ ಪಂಡಿತರೇ ನಮಸ್ಕಾರ ಸಂತೋಷ ಅಂದೆ ಲೋಕ ಎಣ್ಣೆ ಲೋಕ ಎಣ್ಣೆ ಒಂಜಿ ನಮ್ಮ ಟಿವಿದ ಒಂಜಿ ಸದಸ್ಯೆ ಎಂಗಲ್ನ ಧನಿಕಲೆಗ್ಲ ಲೋಕ ಎಣ್ಣೆಡ ಭಾರಿ ಪ್ರೀತಿ ಎಂಗಲ್ನ ನಮ್ಮ ಲಾಕ್ಡೌನ್ the ಸಂದರ್ಭಡು ಎಂಕ್ಲೆಗ್ ಎಂಗಲ್ನ ಕಜಿಪದ ಬಿತ್ತಲಾರ ವಾ ಪೊರ್ತುಗು ಕೈವಾಂಡಲ ತಿಕ್ಕೊಂದಿತ್ತೀರ ನಂಗೆ ಆ ಸಂದರ್ಭಡು ಪ್ರತಿ ಒಂಜಿ ಕಾರ್ಯಕ್ರಮಗಳು ಒಂಜಿ ಅನುಭವದ ಒಂಜಿ ಸಿರಿದುಪ್ಪಾರ ನಮ್ಮೊಟ್ಟಿಗೆ ಅಂದು ಪಾತಿರ್ಲಿ ಪಾತಿರ್ಲಿ ಇರ್ನ ಹಿರಿಯಾಯಿನಾರ್ಲ ಪಂಡಿತರು ಅಂದು ನಮ್ಮ ಲೋಕಣ್ಣಗೆ ರಾಜ್ಯೋತ್ಸವ ಬೊಕ್ಕೋ ಕರ್ನಾಟಕ ಜನಪದ ಅಕಾಡೆಮಿ ಪ್ರಶಸ್ತಿ ನೀಡಿದು ಮಾದಿತ್ತಂಡು ಅಂದೆ ಈರ್ನವಲು ಸೇವೆ ಮಲ್ಪೇರ ದಯಾನಂದೇ ಕಟ್ಟಂದೆ ದಯಾನಂದ ಮಲ್ತಂದಲ್ಲಿ ಅದೇ ಅನ್ನ ಪಂಜುರ್ಲಿ ಸುಬ್ಬಾಜಿರ್ ಕಟ್ಟುವಂದೆ ಅಂದು ಅಂದು ಮಲ್ತ ಪದಂಗಡಿ ಹಾ ಇತ್ತೆ ಪಂಡಿತರೇ ಈರ್ನ ಹಿರಿಯಾಯಿನಾರ್ಲ ಭಾರಿ ಒಂಜಿ ದೈವ ಕಲಾವಿದರೆ ಭಾರಿ ಗೌರವ ಕೊರುವಂತಿನಕಲ್ ಎಂಕ್ ಗೊತ್ತುಂಡು ಯಾನ್ ಕೇಳುತ್ತೆ ಅವಳು ಅರಸುಲೆಗ ಆಯರುಂಡು ಪಂಜುರ್ಲಿಗ ಆಯರುಂಡು ಕಲ್ಲು ಮಲ್ರಾಯಗ ಆಯರುಂಡು ಯಾನ್ ಕೇಳ್ತೆ ಅಂದ್ ಎಂಗ್ಲ ಮಾತಾ ಎಂಗ್ಲ ಪಂಡಿತರನ ನೇಮ ಉಂಡ ಎಂಗ್ಲ ಅಂಕ್ಲೆಗ್ಲ ಭಾರಿ ಖುಷಿ ದುಂಬು ಅಂದ್ ಇತ್ತೆ ಇತ್ತೆದ ದೈವಾರಾಧನೆಗಳ ಅಪಗದ ದೈವಾರಾಧನೆ ದಾದ ವ್ಯತ್ಯಾಸ ತೂಪರೆ ಪಂಡಿತರೆ ಅಂದ ಸುಬ್ಬಜ್ಜಿಯರು ಬದಂಗಡಿದ ಅಂದ ನಮ್ಮ ಮಂಜು ಮಂಜು ಅಣ್ಣಿ ಅಂದ ಅರ್ಕುಳ ಮಂಜು ಬರುವಂತೆ ಅಂದ ಅಂದ ಮಂಜು ಕಳಂದ್ರು ಕಾಂತಣ್ಣೆ ಕಾಂತಣ್ಣೆ ಸರಪಾಡಿ ದೇಜಪ್ಪೆ ದೇಜಪ್ಪೆ ಬರ್ತೀರಿ ಅತೆ ಆಶೀರ್ವಾದ ದಾದ ವ್ಯತ್ಯಾಸ ತೂಪರಿ ನಮ್ಮೆರೆ ಕಾಲೋಗಲು ಇತ್ತದ ಕಾಲೋಗಲು ದಾದ ವ್ಯತ್ಯಾಸ ಚೂರು ವ್ಯತ್ಯಾಸ ಬರ್ಪಡದೆ ಕಾಲ ಬಂದಾಗ ಕಾಲ ಬಂದಾಗ ಚೂರು ವ್ಯತ್ಯಾಸ ಆಪಡದೆ ಅತೆ ಲೋಕಣ್ಣ ಲೋಕಣ್ಣಗಿರ್ನೊಂಜಿ ಅಭಿನಂದನೆ ಆವಡ ಆವಡ ಸೊಲ್ಮೇಲೆ ಸೊಲ್ಮೇಲೆ ಪಂಡಿತಾರೆ. ಅವಳು ಅತೆ ಅವೇ ಕ್ರಮಟ್ಟು ಅತೆ ಅವೇ ಕ್ರಮಟ್ಟು ಪಂಡಿತರ್ನವಳು ಇತ್ತೆ ಕಲ್ಲುರುಟಿಗೆ ತುತ್ತು ನಂಚೆತ್ತನ ಸೀರೆದ ರಂಗೆಂಚ ವಾರಂಗ್ ಸೀರೆ ಕೆಂಪು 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 ಸೀರೆ ಕಪ್ಪು ಪೂಜೆ ಸುಣ್ಣದ ಬೊಟ್ಟು ಮೆದಲ ಬಾಟ್ರೆ ಮೆದಲ ಬಾಟ್ರೆ ದುಂಬು ನೆರಿತದ ಮಾದಿರಿ ಬಾಟ್ರೆ ನೆರಿ ನೆರಿ ಮಾತ್ರ ದುಂಬು ಸಿರಿ ಕಟ್ಟುವಂತೆ ನಂಜಿ ಕಾಲ್ ಆಯ್ತಂಡ ಸಿರಿ ದುಂಬು ಸಿರಿ ಕಟ್ಟುವಂತೆ ದುಂಬು ಸಿರಿ ಇದೆ ಬಂಡಪ್ಪ ಸೀರೆ ಹೆಚ್ಚಾಂಡು ಸೀರೆ ಹೆಚ್ಚಾಂಡು ಸೀರೆ ಹೆಚ್ಚಾನಪ್ಪ ಸೀರೆದ ಸಂಪ್ರದಾಯ ಹೆಜ್ಜೆ ಇಂಚಿ ಮಾತ್ರ ಕುಡ್ಲಾಡಿತ್ತದು ಗ್ಲಾಮಿಗೆ ಮಾತ್ರ ಹೆಜ್ಜಿ ಹೆಜ್ಜಿ ಅಪ್ಪ ಸೀರೆ ಸೀರೆ ಹೆಜ್ಜಾನಕ್ಕೆ ಸಿರಿ ಕಟ್ಟುವನೆ ಇತ್ತೆ ಉಬ್ಬಾರಡಿ ಮೂಲಸ್ಥಾನೋಡು ಕಲ್ಕುಡ ಕಟ್ಟದ ಐಟೆ ಪಿರಿಪುಣೆ ಆಡ ಇತ್ತೆ ಸೀರೆ ಸೀರೆ ಬಾಟ್ರೆ ಉಂಡು ಸೀರೆ ಪಂಡ ಸೀರೆ ಬರ್ಪುಂಡು ಅಡಿಯತ್ತಲ್ಲ ಬರ್ಪುಂಡು ಅಡಿಯತ್ತಲ್ಲ ಪರಕೆ ತಕ್ಕ ಸೀರೆ ಕೊರ್ಪೇರು ಆ ಸೀರೆಂದ ಆಯ್ತು ಅನ್ಪುಣಿ ಪಂಡದು ಇತ್ತೆ ಆ ಸೀರೆನ ಬೀಚ ಅದಕ್ಕೆ ನೆರಿ ಬಾಡ್ದು ಅಂಗಿ ಮಾತ್ರ ಅಂಚನೆ ಅವೆ ಹಂಗೆ ರಾಕೆ ಬಾಟ್ರೆ ಹೆಚ್ಚಿ ಅಂಗಿ ಬಾಡ್ದು ಪನುಲಿ ಬೈಲ್ದ ಕಟ್ಲೆ ಉಂಡದೆ ಮೂಲ ಕಟ್ಲೆ ಅದೇ ಮೂಲ ಕಟ್ಲೆ ಮೂಲ ಪರಂಪರೆ ಅವಳು ಸೀರೆ ಸೀರೆನೆ ದುಂಬುಡೆ ಮೂಲ ಪರಂಪರೆ ಪಂಡ ಅವಳು ಆತೆ ಐದು ಹೆಚ್ಚಿಗೆದಲ್ಲ ಮಲ್ಪರೆ ಸೀರೆ ಈತು ಪೊರ್ತುದ ಸೇವೆ ಬಣ್ಣ ಅದೇ ಪೊರ್ತು ಸೇವೆ ಆತೆ ಪೊರ್ತು ಅವಳು ದಲ್ಲ ಇಟ್ಟು ಕೂಡ ಐಟು ಅದೆಲ್ಲ ಅರಿಕೆ ಸಮೇತ ಹೆಚ್ಚಿ ಅರಿಕೆ ಎಲ್ಲ ಇತ್ತೆ ಎಲ್ಲ ಅವಳು ಕಾಲದ್ದ ಕಾಲದ್ದ ಒಲಲ್ಲ ಎಲ್ಲ ಉಂಟು ಊರು ದಾಖಲು ಬಾತಿರ್ರೆ ಉತ್ತು ದಾಖಲು ಮಾತ ಬಾಕಿದ ಇಟ್ಟು ದಾಲಜ್ಜಿ ಬಾಕಿ ಶುಕ್ರವಾರದಾನಿ ಅಕ್ಕೇರ್ದ ನಾಲ್ಕು ಇತ್ತೆ ಕೋಲಾಂಡ ಇಟ್ಟು ಲಾಸ್ಟ್ದ ಕೋಲದಿಟ್ಟು ಅರಿಕೆ ಮಲ್ಪೇರು ಉಂಟು ಅದಕ್ಕೆ ಊರು ದಾಖಲು ಮಾತ್ರ ಬತ್ತಿನ ಇತ್ತಿನ ಭಕ್ತರು ಸೇವೆ ಕೊರ್ಪೇರು ಅಕ್ಲಿಗೆ ದೈವದ ಅಪ್ಪಣೆ ಮಾತ್ರ ಅಪ್ಪಣೆ ಮಾತ್ರ ಬೊಕ್ಕದಲಜ್ಜ ಪ್ರತಿಯೊಕ್ಕ ಅರಿಕೆ ಎಂತ ಖುಷಿ ಪತ್ರ ಕೇನ್ ಬ್ಲೇಕ್ ಹೌದಲಜ್ಜಿ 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 ಕೇಂಡಲ ಕೆಲವು ಕೇಂದ್ರ ಕೇನ್ ಬೇರೆ ಕೇಂದ್ರ ಒಂಜೇ ಉತ್ತರ ಸರಿ ಮಾತು ಕೊರ್ಪೆ ಆತೆ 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 ಅವು ಮಲ್ಲ ಬಲಿಮೆ ಪ್ರಶ್ನೆ ಹೌದಲ್ಲ ಹೌದಲ್ಲ ಅಲ್ತ ವಿಷಯನೇ ಆತೆ ಶುಕ್ರವಾರದ ಲಾಸ್ಟ್ದ ಕೋಲುಡು ಆನಿಕೆ ಅಂದ್ರೆ ಅವಕಾಶ ದಾಲ ವಯಸ್ಸಾದಿ ಬೋಲಿ ಅತಂಚ ಬೋಲಿ ಆತಿ. ನಮಸ್ಕಾರ ಏರ್ ಬಾತಿರಂದಲ್ಲ. ನಮಸ್ಕಾರ, ನಾನು ಉಮೇಶ್ ರೈ. ಹಾ ಬಲ್ಲೆ ದನಿಗಳೇ ದಾಲಜ್ಜಿ. ಹಾ ಲೋಕಾಯನಾಗೊಂದು ಅಭಿನಂದನೆ. ಧನ್ಯವಾದ. ನನಾತೆ ಕಾಲ ದೈವದ ಚಾಕರಿ ಮನಪುನೆ ನಮ್ಮ ನಮ್ಮಿನ ಸತ್ಯಲಾರೆ ಕೊರಾದು. ಹಲೋ ದನಿಗಳೇ ಬಲ್ಲೆ. ನನಾತ ಕಾಲ ದೈವದ ಚಾಕರಿ ಮನಪುನ ಅಂಜಿ ಶಕ್ತಿನ ದೈವ ಲಕ್ಲೆ ಕೊರಾದು. ಎನ್ನ ಜುಮಾದಿನ ಬಂಟನವರ ಆಶೀರ್ವಾದ ಅಕುಲೇ ಕೊರಡು ನಮ್ಮದಾಲಜ್ಜಿ. ಅಂದ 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 ಒಂಜಿ ಬಂದ ನಮಕ್ ಬೇಜಾರಾಪಿ ನಮ್ಮ ಪೂರ್ವ ಕಟ್ಟು ಮಾತ ಕೆಲ ಪೋಂದು ಪುನಗ ಮುಖಮಂತ್ರಿನ ಹಿರಿಯಾಕಲು ಒಂಚೂರಾಕ್ಲಿಗೆ ಸಾಧ್ಯ ಅವಳು ಬಣ್ಣಗಾರಿಕೆ ಈ ಕಪ್ಪುಲ ಬೊಲ್ದುಲ ಕಲ್ಲುಟ್ಟಿಗೆ ಪೂರ್ವ ಹಿರಿಯಾಕಿನ ಕಾಲದಿಂದ ಬತ್ತಿನ ಮೇರೆ ಕಪ್ಪು ಬೊಲ್ದು ಕೆಂಪು ಬೊಲ್ದು ಪುರ್ತುಗೇರಿ ಅಂತ ತೂತೆ ಸುಮಾರು ಅಂದ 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 ಎಂಕಲೆಲ್ಲ ಬೈದು ಜೇರಲ್ಲ ಅಂತ ತೂತೆ ಅಂದೆ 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 ಬೊಕ್ಕೊಂಜಿ ನಮ್ಮ ಸಾತ್ವಿಕ ಬೊಕ್ಕ ಈ ತಾಮಸ ರಡ್ಡು ಕೆಲವು ಮನ್ಸನಕುಲು ಇತ್ತೆ ಅಲ್ಪ ಅಲ್ಪ ಕೆಲ ದರ್ಶನ ಹಾಕುದು ಗೊತ್ತುಪ್ಪು ಇರುವುದತ್ತು ಬೇತೆ ಬೇತೆ ನಮ್ಮ 12 ಜಾತಿ ಬರ್ಪುಂಡು ಅಂಚಿನ ಮಾತಾಡ ಅವ್ರು ಬಂತಿರಿ ನಿಕುಲು ಅವು ಬಲಸಡ ಬಲ್ಲಿ ಎಂದು ಬಲಸಲೆ ಒಂಜಿ 150 ವರ್ಷದ ನಮ್ಮ ಹಿರಿಯಾಕಲು ಬಲಸೊಂದು ಬತ್ತಿನ ಎಂಕ್ ಅವ್ರು ಬಂಡೇರ ಬಂಡದ್ದು ಯಾರು 3 ಬತ್ತ ಕುಟುಂಬ ಏರನಾಗ ಈ ಇಸ ಮಕ್ಕಳು ಆದುಪ್ಪ ಐತಿ ಅಂದು ಅಕುಲ ಐಕ ಆಸ್ಪದ ಕೊರಿಯರ ಬಲ್ಲಿ ಅಲ್ಪ ಸರಿ ಸರಿ ಅಂದು ಒಂಜಿ ಪೂರ್ವ ಪರಂಪರೆ ಒಂಜಿ ಬತ್ತಿಪ್ಪುಂಡು ಒಂಜಿ 50 100 ಕಾಲೊಡ್ದು ನಮ್ಮ ಅಲ್ಪ ಒಂಜಿ ಒಂಜಿ ಕೋರಿ ಅರ್ಧ ಬಲಸುವ ಅವ್ರು ಏರಾವರ್ ದರ್ಶನೋಡು ಪಂಡೆ ಆಯ ಅಲ್ಪ ಬಲಸುವೆ ಆಯನ ಅಲ್ಪ ಅಂದ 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 ಇರ್ನ ಅಲ್ಪ ಬಲ್ಲಿ ಎನ್ನ ಅಲ್ಪ ನಿಕುಲು ಯಾನು ಬಲಸನೆ ನಿಕುಲು ಅವಳು ಬಲಸಲೆ ಬಂಡ ಅವು ನಮ್ಮ ನಮ್ಮ ಪೂರಾ ನಮ್ಮ ಹಿರಿಯಾಕಲಿಗೆ ಅಪಚಾರ ಮಾಡ್ತಿಲ್ಲ. ಅಂದ ಅಂದ ಕೆಲವು ಸರ್ತಿ ನಮ್ಮ ಕ್ಷೇತ್ರದ ಪ್ರಶ್ನೆ ಇಡ್ಲ ಬರ್ಪುಂಡತ್ತೆ ಶೆಟ್ರೆ ಬತ್ತಿಂದಲ್ಲ ನಮ್ಮ ಅಲ್ಪ ಚರ್ಚೆ ಮಲ್ಪಡತ್ತೆ ಅಂದ್ರೆ ಹಿರಿಯಾಕ ಬೇರೆ ಮಾಡ್ತೀನ ಪಂಡ ಅಂದ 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 ಹಿರಿಯಾಕ 100 ವರ್ಷದ ದೈವ ನಮ್ಮನಾಗ ಅಕುಲು ದಾಲ ಅಕುಲು ತಿನ್ನೇರೆ ಬಡೋದು ಒಂಜಿ ಕೋರಿ ತಿನ್ನತ್ತ ಅಲ್ಪ ಅಪಗ ನಮ್ಮ ಆತ ವರ್ಷ ಮಲ್ತಿನೇನು ಏರ ಅಲ್ಪ ಪ್ರಶ್ನೆ ಅಲ್ಪ ದರ್ಶನ ಬರ್ತದೆ ಪಂಡೆ ಪಂಡದ ನಮ್ಮ ಮೂಲ ಬರ್ತದೆ ನಮ್ಮ ಜಾಗೆ ಟೈಮ್ ಅಳವಡಿಸನ ಏತು ಸರಿ ಇಂದಿ ಅನ್ನಂಜಿ ಸರಿ ಸರಿ ಮಕ್ಕಳ ಮಾತ್ರ ಹಿರಿಯ ಬಸ್ ತೆರಿನಾಕುಲು ಮಾತ್ರ ರೈಕಲೆ ಒಂಜಿ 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 ರೈಕಲೆ ಒಂಜಿ ಘಟನೆ ಉದ್ಧರಿಸವೆ ನಿರಗೆ ಒಂಜಿ ಕಡೆ ಇಂಚೆನೆ ನೇಮಾನಗ ಅಕುಲ್ ಪಂಡೇರು ಕೋರಿ ಕೊಯ್ಪುನುಂಡತ್ತೆ ಅಕ್ಕೇರಿಗೆ ರಾಜಂದ ಇವಾಗ ಕೋರಿ ಕೊಯ್ಪುನಗ ಬಂಡೇರಿ ಇಜ್ಜಿ ಒಂದು ಮೂಲು ಕೋರಿ ಕೊಯ್ಯರಿಜ್ಜಿ ಅವು ದೈವಗೆನ್ನಾಗ ಅವು ಪ್ರಶ್ನೆ ಬರಂಡೆ ಉಂತಾವಡು ಬಂತೇರಿ ಬಂಡೇರಿ ಅವು ಸಾತ್ವಿಕಡ ಆವಡು ಬಂತೇರಿ ಅಂತ ಬತ್ತಂಡು ಅಪ್ಪಗ ನೇಮ ಕಟ್ಟುನಾರು ಬಾರಿ ತೆರಿನಾರು ಅವರು ದೈವ ಜುಮಾದಿ ಬಂಡು ಸರಿ ಅಪ್ಪಗ ಉಂತಾವಡು ನನ್ನ ಉಂತಾವನಕ್ಕೆ ದಾಲ ಅಡ್ಡಿದ್ದಿ ಕೋರಿಪುರ ಯಾನ ತಿನ್ಪುನ ದೈವ ತಾಂಡ ಗಣಕುಲೆ ಕೊಂಚ ಕೊಯ್ಪುನ ಕ್ರಮ ಉಂಡು ಎಲ್ಲ ದಿನ ದೈನಕು ಗಣಕುಲೇರ್ಗೆಂಡ ನಿಕಲ ಹಿರಿಯಾಕುಲೆ ಎಂಕಲ ಸೇರಿಗೆ ಡಾಪಿನಿ ಒಂಜಿ ವೇಳೆ ಇನಿ ನಿಕುಲು ಕೋರಿ ಉಂತ ಎರಡ ಇನಿಡ್ದೆ ನಿಕುಲು ಪೂರ ಕೋರಿ ಮೀನು ಪೂರ ತಿನ್ಪುನ ಉಂತಾವಡು ಅಡೆಗೆ ನವ ಯಾನು ಉಂತವೆ ಕೊಯ್ಪಿನ ಬೊಡ್ಚಿ ಬಂಡ ದೈವ ಇದುವೇ ಸನ್ನಿವೇಶ ಡಿತ್ತೋ ಎಂಕ ಆತದು ಆದು ಇಂದುವೆ ಜುಮಾದಿಗೆ ಕೊಯ್ಪುನೇನು ಎಂಕುಲು ಕೊಯ್ದೆ ಸುದ್ದ ಬಂದ ಕಾತಲ್ಲ ಅಕೇರಿಗೆ ಅಂದ ಅಕೇರಿಗೆ ಕೊಯ್ನೆ ಅವಳು ಅಕುಲು ತಿನ್ನರೆ ಬಿಡ್ರೆ ತಯಾರಿಜ್ಜೇರು ತೊಂದರೆ ಅಜ್ಜಿ ನಿಕುಲು ಕೊಯ್ಪು ಜರಡ ಮಲ್ಲಜ್ಜಿ ನಿಕುಲು ತಿನ್ನರೆ ಬಲ್ಲಿ ನಿಕುಲು ಇನಿಕ್ಕೆ ಬುಡ್ಲೆ ಇನಿಕ್ಕೆ ಕೋರಿ ಮೀನು ಪೂರ ಬುಡ್ಪಾರ ನಂಡ ಕೊಯ್ಯೊಚ್ಚಿ ನಿಕುಲು ಎಂಕ ಎಂಚಿನ ಕೊರ್ಪಾರ ಐನು ಎಂಕ ಕೊರ್ಲೆ ಅಂದ್ ಒಂದು ಪೂರ ಒಂಚಿನ ಕೊರ್ಪಾರ ಒಂಜಿ ಪುಂಡಿ ಎಂಕ ದೀದು ಪಕ್ಕ ನಿಕುಲು ತಿನ್ಲೆ ಅಂದ್ ಸರಿಯಾ ಹಾ ಹಾ ಯಾನ್ ಪಾತೆ ಹೆಚ್ಚಿಕತೆ ಮಾತು ಪವತ್ತು ಬನ್ನಿ ಅಯ್ಯೋ ಅಯ್ಯೋ ಸ್ವಲ್ಪ ತೆರಿದಲ್ಲ ಪಾತೆ ಮಸ್ತ್ ಇರೇಗ ಮಸ್ತ್ ತೆರಿದುಂಡು ಅಂದ ಅಂದ ಸೊಲ್ಮೇಲು ರೈಕಲೆ ಓ ಸಲ್ಮೇಲು ಸಲ್ಮೇಲು ಆರು ಮೂಲ ಸಂಪ್ರದಾಯದ ಮದುವೆ ಆಪನ ಮೂಲ ಸಂಪ್ರದಾಯ ನೇಮ ಮಲ್ಪನ ನತ್ತ ಬಗ್ಗೆ ಭಾರಿ ಕಟಿಬದ್ಧೇರ ಒಂಜಿ ಕ್ಷೇತ್ರದ ಒಂಜಿ ನಡಪವನ ನಮ್ಮ ತೂಪಿನ ಭಾರಿ ಕಟಿಬದ್ಧೇರ ಆದಿಪ್ಪನ ಒಂಜಿ ಇತ್ತೆ ನಮ್ಮ ದೈವಾರಾಧನೆ ಕೊಡಿಯಡಿಟ್ಟು ಪ್ರಸ್ತುತ ಒಂಜಿ ವಿಷಯ ಪರಡೊಂದುಂಡು ಲೋಕಣ್ಣ ಫೋಟೋ ದೆಪ್ಪೆರೆ ಬಲ್ಲಿ ವಿಡಿಯೋ ಮನ್ಪೆರೆ ಬಲ್ಲಿ ಒಂದು ಪೂರ ಸಹಜನೆ ತಿಕ್ಕಿನ ಮೊಬೈಲ್ ಇತ್ತೆ ಯಾನ್ಲ ಯಾನ್ಲ ಒಂಜಿ ಪುರ್ತುಡು ಯಾನ್ಲ ಅಪರಾಧಿ ಅವು ನಮ್ಮ ತಪ್ಪುನು ತಪ್ಪುಂದೇ ಬನೋಡು ಸರಿಂದ ಬಂಡ್ರೆ ನಮ್ಮ ಫೋಟೋ ಬನ್ನ ಖುಷಿ ಆಪುಂಡಂಕ ಎನ್ನ ಮನದನೆ ಎಲ್ಲ ಕೊರ್ನಾಗ ಖುಷಿ ಆಪನೆ ಅವನ ವಾಟ್ಸಪ್ ಪಾಡ್ನ ಫೇಸ್ಬುಕ್ ಪಾಡ್ನ ಇಂಚ ಬರ್ಪುಂಡು ಅಂಡ ತ ಸರಿಯಾಕೆಂಡ ತಪ್ಪು ಅಂತ ಯಾನ್ಲ ಬನ್ಪುನಾಯ್ ಆಂಡ ಉಂದೇನು ಫೋಟೋ ವಿಡಿಯೋ ಉಂದೇನು ಅಲಕ್ಕ ಉಂತಂಡ ದಾದನ್ಲ ಸಮಸ್ಯೆ ಉಂಡ ಅಲಕ್ಕ ಉಂತಾಂಡ ಸಮಸ್ಯೆ ಅದಲ್ಲ ಚೇಟ್ ಎಂಜಿನ ಪಂಡ ಉಂತ ಉಂತಾರೆ ಮಸರಿ ಉಂತಾರೆ ಆಪುಚವು ದಯ ಉಂತಾರೆ ಆಪುಜು ಪಂಡ ಇತ್ತೆ ದುಂಬು ದಾಕಲೆ ಲೆಕ್ಕತ್ತು ಇತ್ತೆ ಜನಕ್ಕಲ್ಲ ಕಾಲ ಬದಲಾವಣೆ ಉಂಡು ಬೊಕೊಂಚ ಕಾಲ ಹೊಂದಾಣಿಕೆ ಉಂಡು ಆ ಕಾಲ ಹೊಂದಾಣಿಕೆಗೆ ದೇವರ ಸಮೇತ ಕ್ಷಮೆ ಕೊಡ್ತೀರ ಇಂಕ ವಾಪನ್ ಮಾಡ್ತದೆ ದೇವರ ಮಲ್ಲ ಮಲ್ಲ ರಥೋತ್ಸವನಾಗ ದೇವರನ್ನ ಬಲಿ ಉತ್ಸವನಾಗ ಒವ್ವೇ ವಿಷಯ ಅವೆಲ್ಲ ವೀಡಿಯೋನ ಮಲ್ಪೇರು ಆಂಡ ವಿಪರೀತ ಆಂಡವು ಸರಿ ಆಗ್ತಾರೆ ಸರಿ ಅಗತ್ಯಂಜಿ ಬೋರ್ಡ್ ಚಂದ ಮಂಡ ಇತ್ತದ ಬೋರ್ಡು ದಯಪಂಡ ಒಂಜಿ ಇಲ್ಲಲ್ಲ ಒಂಜಿ ಕುಟುಂಬದಲ್ಲಿ ಒಂಜಿ ಇಲ್ಲಲ್ಲ ಒಂಜಿ 10 ಜನ ಉಳ್ಳಿರು ಅನ್ಕ ಒಂಜಿ 10 ಜನ ಸೇರಿದಾಗ ಮಲ್ಪ ನೇಮ ಐಟ್ 2 ಜನ ಇಜ್ಜಿರಿ ಅಲ್ಪ ಆಗಲು ಬಿದಾಯವರು ಉಳ್ಳಿರಿ ಆಗಲೇ ಬರ್ರಿ ಆಪಚಾನಿ ಆಗಲೇ ಬರೀ ಸಾಧ್ಯನೇ ಇಜ್ಜಿ ಅಂತೂ ಖರ್ಚಿಗೆ ಹಾಕಲ್ಲ ಪಾಡ್ಬೇರು ಹಾಕಲ್ಲ ದೈವ ಹಾಕಲ್ಲ ಇತ್ತದ ಕಾಲ ತೂಪಣ ಉಂಡು ದೆತ್ತೆ ತೀಪಣ ವ್ಯವಸ್ಥೆ ವ್ಯವಸ್ಥೆ ಉಂಡು ಐಕೆ ತಲದ ಒಂಜಿ ರಡ್ಡ ಆಯ್ತಾ ಫೋಟೋ ಮಾತು ಅದನ್ನ ವೀಡಿಯೋ ಮಾಡ್ತದೆ ದೀಪಣ ಒಂಜಿ ಇಂದು ಉಪ್ಪುಂಡು ಅವು ದಿಂಜಾಯಿನ ಬಂದ್ ಮಲ್ಪೆರೆ ಸಾಧ್ಯ ಇಜ್ಜಿ ಬಂದ್ ಆಪುಜವು ಅಣ್ಣ ಒಂಜಿ ಲೋಕಣ್ಣ ದಾದಗಂಡ ಯಾನ್ ಪನ್ಪುನಿಂದ ನಮ್ಮ ಪನ್ಪುನ ಆ ಕಾರಣೊಡ್ದುಲ ಇತ್ತೆ ಈ ನೀರಿಗೆ ರಾಜ್ಯೋತ್ಸವ ಪ್ರಶಸ್ತಿ ಆಂಡ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಜನಪದ ಅಕಾಡೆಮಿ ಪ್ರಶಸ್ತಿ ಇತ್ತೆ ಸರಕಾರ ಸಂಸ್ಥೆಲು ಮಾನದಂಡ ತೂಪುನ ఆయన ಭಾವಚಿತ್ರಲೇನು ఆయన ಸಾಧನೆನು ಕೆಲವು ಜನಕ್ಲಿಗೆ ಒಂಜಿ ಕನಿಷ್ಠ ರಡ್ಡು ಫೋಟೋ ಎಂಗ್ಲ ಉದಾಹರಣೆ ಮನ್ಪುಂಡ ಎಂಗ್ಲ ಕೊರಪು ಕೊರಗಪ್ಪ ಬಂಗೇರಿತ್ತೆ ಉಳ್ಳಾಲ ಉಳಿಯಾಡ್ ನೇಮಾಡ್ನಾರ ಪಾಪ ಆರೆಗ ಆ ಕಾಲಡು ಒಂಜಿ ಪ್ರಶಸ್ತಿ ಕೊರ್ಪಾಯರೆ ಸಂಸ್ಕಾರ ಪ್ರಶಸ್ತಿ ಕೊರ ಫೋಟೋ ಇಜ್ಜಿ ನೇಮದ ಒಂಜಿ ಫೋಟೋಲ ಇಜ್ಜಿ ಅಕೇರಿಗೆ ನಮ್ಮ ಮಿತ್ತು ವಿಶ್ವಾಸ ಬಂಡದ ಆಯಗಂಡ 6 ನೇಮ ಕಟ್ಟುನ ಕ್ಷೇತ್ರದ ಫೋಟೋ ಇಜ್ಜಿ ಬೇತ ಕಡೆ ದೈ ದಿನ ಇಜ್ಜ ಇಜ್ಜಿ ಈ ಪರಿಸ್ಥಿತಿ ಇತ್ತೆ ಕೆಲವು ಕಡೆ ಕೇನು ದಾಖಲೆಲು ಈ ಪೋನ್ ಯಾರು ಬರ್ಬೋದು ಕನಿಷ್ಠ ದಾಖಲೆಗೆ ಹೊರತಾದು ಇತ್ತ ತಿಕ್ಕಿನ ಮಾಧ್ಯಮದ ಇಂಚಿನ ಮೊಬೈಲ್ಗೆ ಬೆಳ್ಳಿ ರೀತಿ ಪೋಪನೇನು ಆಯಿನಾತ ಹಂತ ಹಂತ ಹೊರೋಣೆ ಅಪ್ಪಜಿ ಹಂತ ಹಂತವಾದ ನಿಯಂತ್ರಣ ಮಲ್ತೊಂಬತ್ತಂಡ ಇತ್ತೆ ಶುರು ಮಲ್ತೀರಿ ಕೆಲವು ಅಲ್ಪ ಒಂಜಿ ಬತ್ತಲೆ ಬೋರ್ಡ್ ಪಾಡ್ಬೇರು ಅಲ್ಪ ಫೋಟೋ ವಿಡಿಯೋ ಮತ್ತೆ ಮಲ್ಪರೆ ಬಲ್ಲಿ ಚೂರು ಪೊರ್ತು ಬಾರಿ ಕಡೆ ಸಂಬತ್ತಂಡ ಈರ್ನೊಂಜಿ ಸಂದರ್ಶನ ಮಸ್ತ್ ಮಾತೆರೆಗಳ ಖುಷಿ ಕೊರಂಡು ಒಂಜಿ ನಮಕ್ ಮೇಲು ಸಂಸ್ಥಾನಲ ಪಂಡ ಈರು ನೇಮ ಕಟ್ಟಿನೊಂಜಿ ಕ್ಷೇತ್ರಡು ಕೇರಿದ ಪರ ನೇಮ ಕಟ್ಟಿನ ಕ್ಷೇತ್ರಡು ಉಂಡಾಯಿನಂಚೆತನ ಸಂಪಾದನೆ ಸರಕಾರಗಳ ಪೋಪುಂಡು ಸರಕಾರಗ ಪೋಪಿನಟ್ಟು ಒಂಜಿ ಪಾಲು ಈರ್ನಲುಂಡು ಊರ್ದಾಕಲ್ನ ತೊಟ್ಟಿಗೆ ನೇಮ ಕಟ್ಟನಕ್ಲುಂಡು ಅಂಡ ಸರಕಾರಲ ಈ ದೈವ ಕಟ್ಟುನಾಕ್ಲೇನೆ ಚಾಕಿರಿದಾಕ್ಲೇನೆ ಗುರುತಿಸವನಂಚಿತ್ತನ ಒಂಜಿ ಕೆಲಸ ಮಲ್ಪೊಡು ಪ್ರಸ್ತುತ ಮಲ್ತೊಂದುಂಡು ಪೋಯ್ ಸರಿ ನಮ್ಮ ಪಿಲಿಕೋಲ ಕಟ್ಟನರಿಗೆ ಒಂಜಿ ಮಾನದಿಗೆ ಮಲ್ ಈ ಸರ್ತಿ ಇರೆಗ್ ಮಲ್ತೇರು ಅಂಚ ಅದೊಂದೊಂಜಿ ಬಾರಿ ಸಂತೋಷದ ವಿಷಯ ಲೋಕಣ್ಣ ಅಸಂಖ್ಯ ಜನಕುಲು ಸಾಮಾಜಿಕ ಜಾಲತಾಣಡು ನಂಗೆ ಒಂದೇನ ಈ ಬಗೆಟ್ ಮಸ್ತ್ ಕಮೆಂಟ್ ಮಲ್ತದೆ ಪೂರ ಓದುನಾತ್ ಸಮಯಜ್ಜಿ ಅಂಡ ಒಂಜಿ ವಿಷಯ ಪನೊಂದುಲ್ಲೆರ್ ಆಡಂಬರದ ವ್ಯವಸ್ಥೆలను ಪೂರ ಉಂತವುಡು ಪನ್ಪನ ಪಾತೆರ ಪನೊಂದುಲ್ಲೆರ್ ಇನಿತ ಕಾರ್ಯಕ್ರಮಗು ಖಾಲಿ ನಮ್ಮ ಲೋಕಾಭಿರಾಮ ಪಾತೆರ್ರೆ ಕುಲ್ದಿನಿ ಯಾಕಂದ್ರೆ ಈರೊಂಜಿ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯನೊಂಜಿ ಸಂಭ್ರಮಡ್ ಈರನ್ ಕುಲ್ಲದ ಪಾತೆರ ಕತೆ ಮಲ್ತ ಈರೆಗ್ ಸಮಸ್ತ ವೀಕ್ಷಕ ಬಂಧುಲ್ನ ವತಿರ್ದು ಅಂಚನೆ ನಮ್ಮ ಟಿವಿದ ಮಸ್ತ್ ಅಭಿಮಾನಿಲ್ನ ವತಿರ್ದು ಎಂಗಳ ಇಡೀ ತಂಡದ ವತಿರ್ದಿರೆ ಕೃತಜ್ಞತಾಪೂರ್ವಕವಾದ ಚೆತ್ತನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದುಲ್ಲ ಈ ಕಾರ್ಯಕ್ರಮ ಆಯಿ ಬೊಕ್ಕ ಒಂದು ಆಯಿ ಬೊಕ್ಕ ಇರೆಗೆ ನಮ್ಮ ಟಿವಿದ ವತಿರ್ದು ಒಂಜಿ ಎಲ್ಲಿಯ ಗೌರವ ಅರ್ಪಣೆಗಳನ್ನ ದನಿಕಲ್ನ ಕೈಟ್ಲ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಬಗೆಟ್ ತಿಕ್ಕ ಕೊರ್ಪುನ ಒಂಜಂಕಲು ಕೆಲಸ ಮಲ್ತೊಂದುಳ್ಳ ಇರೆಗ್ ಇನಿತ ಈ ಕಾರ್ಯಕ್ರಮ ಬತ್ತಿನಕ್ಕೆ ಕಾರ್ಯಕ್ರಮ ಪೊರ್ಲು ಕುಟ್ಟಾಯನಕ್ಕೆ ಸಮಸ್ತೆರ ಬರಬಾದ ಇರೆಗ್ ಕೃತಜ್ಞತೆ ಪೂರ್ವಕವಾದ ಸೊಲ್ಮೇಲಿನ ಸಂದೈತ. ಧನ್ಯವಾದ ವೀಕ್ಷಕ ಬಂಧುಗಳೇ, ಆಭರಣ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಒತ್ತು ಸಹಕಾರಡು I ತೊಟ್ಟಿಗೆ ನಂಗೆ ಬಾರಿ ವಿಶೇಷವಾದ ಈ ಕಾರ್ಯಕ್ರಮ ಪೊರ್ಲಾಯರೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚೆತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮ ದೈವದ ಕಲ ಕಾರ್ಯಕ್ರಮ ಇನ್ನಿತ ದೈವದ ಕಲ ಕಾರ್ಯಕ್ರಮನು ಏರುಪುರ ಸೀದ ಪ್ರಸಾರ ತುಯ್ಯರ ಸಾಮಾಜಿಕ ಜಾಲತಾಣಡು ತುಯ್ಯರ ಆತ ಮಾತ್ರ ತಂದೆ ಎಂಗಳ ಲೋಕಣ್ಣನ ಅಭಿಮಾನಿಲು ಬಾರಿ ವಿಶೇಷವಾದ ಅಭಿನಂದನಾ ಪೂರ್ವಕವಾದ ತುಯ್ಯರ ನಿಕ್ಲಿಗೆ ಮಾತಿರಗ್ಲ ನಮ್ಮ ಟಿವಿದ ಬತ್ತಿರದ ಕುಡರ ಸೊಲ್ಮೇಲಿನ ಸಂದೈತ ಮಲ್ತಂದು ಎಲ್ಲಂಜಿದ ದೈವದಗಳ ಕಾರ್ಯಕ್ರಮಡು ಏರು ಬಿನ್ನೇರು ಬರ್ಪೇರು ಪಣ್ಪನೇರು ಕಾತರಡು ಕಾತೊಂದಿಪ್ಪಲೆ ನಿಕಲ ಮಾತೆರ್ನಲ ಅಭಿಮಾನ ಪ್ರೀತಿ ಎಂಗಲ್ನ ಅತಿಥಿಲ್ನ ಮಿತ್ತಿಪ್ಪಡ ನಮ್ಮ ಟಿವಿದ ಮಿತ್ತಿಪ್ಪಡ ಮಣದ ಪಂಡೊಂದು ಇನಿತ ದೈವದಗಳ ಕಾರ್ಯಕ್ರಮಗೂ ನಿಕಲ ಅನುಕೇನೊಂದು ಮುಗಿತಲದ ಚುಕ್ಕಿದೆ ಒಂದಿಲ್ಲ ಮಾತೆರೆಗಳ ಸೊಲ್ಮೆ. ನಮ್ಮ TV, the pulse of coastal Karnataka.